Guys, message one play. Please like করলে message one play. Guys, support. Like one play, guys. Please like. Please like join Ali. Thank you and like. ವರ್ಷ ಬರೋನುಂಡು 3 ವರ್ಷ ಬರೋನುಂಡು ಗೈಸ್ ఇంకలా వర్షించుండు అన్నీ లైవ్ Welcome to live chat. Remember to give your policy and ID. Guys, दादा पन्ने गए दादा केली आंसर मनपे అవునట్ అందే మెల్లపుల్లే అందే అమ్మ సీరియల్ చూడండి यहाँ पोतीजिए पोतीजिए हाँ अकुल भाई जे क्या पोईजी हाँ ये चिराव नहीं हाँ कमेंट सपोर्ट बरसा रहते मध्य अंदी बरसा दूर बरसा यार यहाँ पोतीजिए ಈರು ಬರ್ತದೆ ಎನ್ನ ಮೆತ್ತವೆ ನಿಂತನ ಗೋಡನ್ನದೇ ತೊಲ್ಲ ಇದು ಮೆತ್ತ ಇರು ಅನ್ನೆಲ್ಲ ವಿನ್ಕಲ್ಲ ಗೋಡನ ಹಾಂ ದಾಲಾಗಿ ಪಕ್ಕದ ಇದು ಇವತ್ತು ಸಾಕು ಪಾಲ್ಕು ಮಾಡಿ ಆಮೇಲೆ ಎಲ್ಲ ಮಲ್ತೇವೆ ನೀನು ಮಲ್ತಿದ್ವಿ ನೀನು ಬಂದು ಮಲ್ತೀವಿ ಹಾಂ ಹಾಂ ಎಲ್ಲ ಮಲ್ತೇವೆ ಮಲ್ಕೊಂಡ್ಬಿಟ್ಟೆ ನಮ್ಮ ಪುರುಷಿನ ಎಲ್ಲ ಮಲ್ತೀವಿ ಫೋನ್ ಇಂಚದ ಎಂಟೋಸ್ರ ಹಾಕೋಕಿನ ಮುಚ್ಚಿ അതിൽ പത്ത് ശരി ആരുടെ പൈസ തക്കാളി ശരിയാകും దాదాపు కాండ మధ్య ఇంటికి
ಒಂದು ಅದೇ ಇತ್ತೀಚಿನ ವರ್ಷದ ಬರಸೋಗ್ತದೆ ನಾಗರಕ್ಕೆ ಹಾಂ ಹಾಂ ನಾಗರ ಪಂಚಮಿ ಕಟ್ಕೊಳ್ತಾರೆ ನಿಮ್ಗೆ ಬಂದಿದೆ ಅವನ ಬರ್ತೀನಿ ನೀನು ಹಾಂ ಅದರೊಟ್ಟಿಗೆ ಹೋಗು ಹಾಂ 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 ಈ ಬರ್ತ್ಡೇ ಪಾರ್ಟಿಗೆ പോയത് ಬರ್ತ್ಡೇ ಪಾರ್ಟಿಗೆ പോയത് ಇದೆ ಮಗಲ್ಲ ಸ್ಟಾರ್ಟ್ ಮಾಡ್ತಾರೆ ಬೇಡ ಇಜ್ಜಿ ಆ್ಯಪಲ್ ಬರ್ಪಿನಾಯ್ತು ಹೋಗಿ ಬನ್ನಿ ಏದು ಹಾಂ ಹಾಂ ಒಂದು ಎಂಚ ಕೊಟ್ಟ ಕೂಡ 3 ಗಂಟೆ ನಾಷ್ಟ ಮಾಡ್ತೀವಿ ಇಂಚು ಎಂಚ ಏನು ನಾಷ್ಟ ನಾಷ್ಟ ಏನೆಲ್ಲ ಬೇಕು ಅಂದರೆ ಚಹಾ ಮಾಡ್ತೀವಿ ಬರ್ಬೇಕು ತಿಂತೇವೆ ಕೆಲವರು ಅಭ್ಯಾಸ ಇರ್ತೇವೆ ಮುಖ್ಯಮಂತ್ರಿ ಬೆಚ್ಚೆ ಕಬೂರು ಬರ್ತೀನಿ ಸುಮಾರು ಮತ್ತೆ ಐಸ್ ಆತು ಮತ್ತೆ ಎಡ್ಡೆ ಬೆಚ್ಚೆ ಎಡ್ಡೆ ಮಾಡಿ ಎಡ್ಡೆ ಇಂಥ ಏನು ಈ ಬಸ್ಸೋಡಲ್ಲಿ പോയാൽ ಕುಂಟುಗಳ ಚಂಡೆ ಕಾರ್ಯಕ್ರಮ ತಗೋದು ಕಾರಲ್ಲಿ ಹೋಗಿ ಅಥವಾ ವಿಷಯದ ಹೋಗಿ ಆಯ್ ಬರ್ತೀವಿ ಮತ್ತೇನಾ ಅಲ್ಲ
ಬೇರೆ ಓಪನ್ ಪಾರ್ಟ್ ಕಮ್ಮಿ ಇಲ್ಲಿ ಮಾತ್ರ ಕಮ್ಮಿ ಬರ್ತದೆ. ದಿಕ್ಪಾಡ ಉಂಟು ಎಲ್ಲ ಅವಳಿಸಿನಾಗ ಬಾಂಬೆಡೆ ಅದಕ್ಕೆ ಏನಾಗಿ ಪಾಡುದು ಗೋಮೂತ್ರ ಕಲ್ಪುಡ ಇಲ್ಲಕ್ಕೆ ಗೋಮೂತ್ರ ಬೊಕ್ಕ ಉಪ್ಪು ಪಾಡ್ದು ಮಂಜಲ್ದ ಪೊಡಿ ಪಾಡ್ದು ನೆಲ ಒರೆಸನೆಲ್ಲ ಎಡ್ಡೆ ಮಸ್ತ್ ಮಂಜದ ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪು ಕಲ್ಲು ಉಪ್ಪು ಗೊತ್ತಿನ ಗೊತ್ತಿಲ್ಲ. ಹಾಂ ಕಲ್ಲು ಮಂಜದ ಪೊಡಿ ಗೊತ್ತಿಲ್ಲ ಪಾಡುವೇರು ನೀರಿಗೆ ಅಡ್ಡೆಗೆ ಈಗ ಅವು ಶುಕ್ರವಾರ ಮಂಗಳವಾರ ಮಂತನ ಮಕ್ಕಳ ಎಡ್ಡೆ ಮಂಗಳವಾರ ಶುಕ್ರವಾರ ಮಂತನ ಎಡ್ಡೆ ಆಂಡೆ ಮನಸ್ಸು ಹಾಂ ಹಾಂ ಚಾರ್ಜರ್ ಹಾಕಿದ್ವಿ ನಮ್ಮ ರಾತ್ರಿ ಚಾರ್ಜ್ ದಿದ್ದು ಬರ್ತಾರ ಚಾರ್ಜರ್ ಹಸಿರು ಅಂದೆ ಸ್ವಲ್ಪ ಬಿಟ್ಟು ಬಿಡ್ಬೋದು ಬಿಟ್ಟಾಕ ಮೊಬೈಲಾ ಹತ್ತು ಚಾರ್ಜರ್ ಹಾಂ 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 ಮುರಾನ್ ಕನಸಿನಿ ಹೊಸತಾ ಹತ್ತು ಮುರಾನ್ ನಾನು ಹಾಗೆ ಆ ಜನ ಬರ್ಕೊಂಡು ಬಿಡ್ಸಿದ್ದು ಫೋನ್ ಮಾಡ್ಕೊಂಡ ಹಾಂ ಬುರ್ಚಿಂದ ಬಂದೆ ಬರುಚಿ ಯಾವಾಗ ಬರ್ತೀಜಿ ಎಲ್ಲ ಮಿನಿ ಬಲ ಎಲ್ಲೇ ಬರ್ಕೊಂಡು ತಕೊಂಡು ಬರಲ್ಲ ಹಾಂ ಎಲ್ಲೇ ಬರ್ಕೊಂಡು ತಕೊಂಡು ಗೊತ್ತಿಲ್ಲ ಜನಕ್ಕೆ ಹಾಂ ನೀನು ಅಂತಾರೆ ನಿಮಗೆ ಇನ್ನು ಬಸ್ಸಲ್ಲಿ ಇದು ಸೌಕಂಡ ಒಂದಕ್ಕೆ ಪರವಾಯಿಜಿ ಕಂತಿನ ನೀಂದ ನೀಂದ ಅಲ್ಲಿ ಇಂಚಿನ ಮಾರಣ ಮೀನು ಗೋಟು ಮತ್ತು ಗೋಪಿರದು ಇದು ಮೀನು ಕೊಲ್ಕೊಂಡ ಗಂಟೆ ಕೊರಿಯೋದಕ್ಕೆ ಕೊಪ್ಪಿರು ತಿಕ್ಕೋದಿರ್ತೀನಿ ಹೆಂಗೆ ಅಂದರೆ ಈ ಪೋಡು ಹಾಂ இப்போ ஒரு கண போடு ಕೋಪೆ ಹೋದ ಕಾಣಿತ್ತ ಮಲಮಲ್ಲ ಎಡೆಡು ಮೀನು ತಿಕ್ಕೊಂಡಿದ್ದಾನೆ ಹಾಂ ಈಗ ಘರದಲ್ಲಿ ಪಾಡುದು ಎಡ್ಡೆ ಪಾಡಿದಾಗ ಕೆಲಸ ಆಗುತ್ತೆ ಹಾಂ ಪೂಜೆ ಮತ್ತೆ ಅದು ತಪ್ಪಿಗೆ ಹ್ಞೂ ಯಾರು ತಪ್ಪಿಗೆ ಇಜ್ಜಿ ಇಜ್ಜಿಗೆ ಓಲ್ ಇಜ್ಜಿಗೆ అది కుల్లర పూజ ఇంక మండ వచ్చా కుల్లర పూజ ఇంకా పూజ దూరం బర్స ಮೂಲಂಚೂರು ಗೊತ್ತಾ ಬುಜ್ಜಿ ನಮಗೆ ಭಾರಿ ಬರ್ಸ
ಬರ್ಸ ಜೋರು ಉಣ್ಣಕ್ಕೆ ಕೇನುದಿಲ್ಲ ಕಡಲ್ ಕೊರ ಎಲ್ಲ ಭಾಳ ಜೋರು ಬರ್ಸ ಚಳಿ ಆಗ್ತದಿಲ್ಲ ಏನು అమ్మ తూపుండు తెడ్లు పెడుతున్నా అమ్మ తూపుండు జోరు బర్స సౌండ్ బరం ಲೈಕ್ ಮಾಡ್ರಿ ಲೈಕ್ ಕೊಡ್ಲಿ ಗೈಸ್ ಇಷ್ಟೇ ಒಂದು ಅರ್ಧ ಗಂಟೆ ಮಾತ್ರ ಬೊಕ್ಕ ಪೋಪೆ ನನ್ನ ದಿನಲ್ಲ ಏನು 8 ಗಂಟೆಗೆ ಸ್ಟಾರ್ಟ್ ಮಾಡ್ರೆ ಗೈಸ್ ಲೈವ್ ಬಟ್ ಕನೆಕ್ಟ್ ಆಗಲಿ ಅಂಚನೆ ಸಪೋರ್ಟ್ ಮಾಡ್ರಿ ಮಾತಾಡಿಲ್ಲ ಸಪೋರ್ಟ್ ಮಾಡ್ತಿದ್ದೆ ಮಾತಾಡಿಲ್ಲ ಒಂದು ಲೈಕ್ ಒಂದು ಹೋಗಿ ಮಾತಾಡಲ್ಲ
ഒരു ബഡ്സ സൗണ്ട് വരുന്നുണ്ട്. ഞാൻ മ്യൂട്ട് മന്തിപ്പേ ബഡ്സ സൗണ്ട് കേൾക്കുന്നുണ്ട്. വായിസ് കേൾപ്പിച്ച് ബഡ്സ ബഡ്സ How you doing touch you guys? Message ಮಂತ್ಲಿ ಫೋನಿಲ್ಲ. 2 ಜನ ಬರ್ತಾರೆ, 10 ಜನ ಬರ್ತೀರಿ.
ಮಾತು ಬರತ್ತೆ ಐಡಾಗಿತ್ತು ಅಕ್ಕ ಏರ್ಲ ಇಜ್ಜಿರು ದಾನಿ ಮಹಾತ ಒಲ್ಲೇರ್ ಇರನೂರು ಎನ್ನೂರು ಸುರತ್ಕಲ್ ಮ್ಯಾಂಗ್ಳೂರ್. ಹಾಯ್ ರಾಜೇಶ್, ಲವ್ ಯು, ಸೂಪರ್ ಕ್ಯೂಟ್, ಥ್ಯಾಂಕ್ ಯು. ಹಾಯ್ ಹಾಯ್, ಗುಡ್ ನೈಟ್. ಹಾಂ, ಊಟ ಆಯಿತು. ಸೂಪರ್ ಕ್ಯೂಟ್, ವೆರಿ ನೈಸ್ ಕ್ಯೂಟ್, ಥ್ಯಾಂಕ್ ಯು. ಊಟ ಆಗಿಲ್ಲ. ಹಾಯ್ ಹಾಯ್, ಓ ಮೇಡಮ್ ಥ್ಯಾಂಕ್ ಯು. ಮಾತು ಬರುತ್ತೆ, ಮಾತು ಬರುತ್ತೆ. ಚಾಟಲ್ಲಿ ಮೆಸೇಜ್ ಮಾಡೋರು ಇಲ್ಲ. ಯೂಟ್ಯೂಬಲ್ಲಿ ಇದ್ದೀರಾ? ಯೂಟ್ಯೂಬ್ ಉಳ್ಳೇರಾ ಎರಡಲ್ಲ ಯೂಟ್ಯೂಬ್ ಅಂತಂದು ಉಳ್ಳೇರಾ? ಹೊಸತ್ತು ಅದು ಏನು ಲೈವ್ ಮಂತೊಂದಿಲ್ಲ ನಿಖಿಲು ದಿನವಲ್ಲ 8 ಗಂಟೆಗೂ ಎನ್ನ ಲೈವ್ ಉಂಡು ತೂವಲಿ ಒಂಜೇ ಪೊರ್ತು ನೈಟ್ ಮಾತ್ರ. ಶ್ರೇಯಾ ಹಾಯ್. ಏನ್ ಮಾಡಿ ಏರಂದು ಯಾರಿದು ಜಿಕೆ ಬರ್ತಲು ಏಲ ಇಜ್ಜೇರ ದಾನಿ ಏಲ್ ಉಪ್ಪೆರೆ ಯಾನ್ ಫಸ್ಟ್ ಹತ್ರ ಬರ್ತೀನಿ ನಾನು ಬರೋಡ ಆತೆ ಮಾತ ಬರ್ವೇರು. ಲೈಕ್ ಮನ್ ಪ್ಲೇ
ಇನಿ ಇನಿ ಬಾರ್ವಿ ಇನಿ ಹೆಣ್ಮಗಂಟೆ ಬೈದ ಮಾರ ಕಾತೊಂದಿಲ್ಲ ನಿಗ್ಲೆ ಮಾತ ಏರ್ಲಿ ಇಜ್ಜಿರು ಇನಿ ಮತ್ತಿನ ಆತ್ರೆ ತೂಕ ಪಂಡದು ಥ್ಯಾಂಕ್ಸ್ ಅವೇ ಲೈಕ್ ಥ್ಯಾಂಕ್ ಯು ಏರೇರ್ನ ಲೈಕ್ ಯಾಪ ಒಂದೊಂದು ಪಲ್ಲೆ ಯಾ ಮನ್ಪ ಆಗ್ಲೇಗು ಲೈವ್ ಇನಿಯೇ ಥ್ಯಾಂಕ್ ಯು ತೂಕ ಮಾತೆರ್ಲೊಂಜಿ ಪ್ರಯತ್ನ ಬರ್ಪೆರೆ ತೆಂಚೆ ಅಲ್ಲೊಂಜಿ ಪ್ರಯತ್ನ ಬರ್ತೀನಿ ಎನ್ನ ಕಾಂಡೆ ಮಾತ ಇಜ್ಜವೆ ಎನ್ನ ನೈಟ್ ಎನ್ಮಂಟೆ ಸ್ಟಾರ್ಟ್ ಮನ್ಪೆ ಒಂತೆ ಪೊರ್ತು ಪುರ್ಸೊತ್ತು ಪೂಜಿ ಕಾಂಡೆ ಪಾರೆ ಪುಂಡ ತೈಕ್ ಬಾನಿ ಇಂಕ್ ಬ್ಲೂ ಕಲರ್ ಗೊತ್ತಿಜ್ಜಿ ಬ್ಲೂ ಕಲರ್ ಗೊತ್ತಿಜ್ಜಿ ನಾಡೊಂದು ಲೆಕ್ಕರ್ದಿಂಚಿ ಬ್ಲೂ ಅಲ್ಪ ಕೊರ್ಪುನೊಂದು ಬಟನ್ನ ತೋಜೊಂದಿಜ್ಜಿ ಹಾ ಇರ್ನ ಡಿಪಿ ಪ್ರೆಸ್ ಮಾಡ್ಲಿ ಮಂತದು ಮಂತಿ ಬುಕ್ಕ ಆಪ್ಷನ್ ಬರ್ಪುಂಡ ಇಜ್ಜಿ ಬಾನ್ವಿ ಆಪ್ಷನ್ ದಾಲ ಬರೊಂದಿಜ್ಜಿ ಚಾನಲ್ ಆಕ್ಟಿವೇಟ್ ಉಂಡು ಬುಕ್ಕ ರಿಪೋರ್ಟ್ ಪ್ಲೀಸ್ ಪಿನ್ನಡ್ ಮೆಸೇಜ್ ಪಿನ್ ಮಂಬರೆ ಗೊತ್ತಾಂಡು ಬೊಕ್ಕ ಪುಟ್ ಯೂಸರ್ ಇನ್ ಟೈಮ್ ಔಟ್ ಹೌದಾ ಅದೇ ಅಲ್ಲಿ ಪೋಯತೆ ಯಾನ ಗೊತ್ತಾವಂದಿಜ್ಜಿ ಬಾನ್ವಿ ಇಂಕ್ ತಿರ್ತು ಪೋಯೇನ ಅಲ್ಪ ಲಾಸ್ಟ್ ಉಡುಪುನಾ ಐಟ್ ಬರೀತೀರ ಐಡಿ ಯೂಸರ್ ಆನ್ ದಿಸ್ ಚಾನಲ್ ಎಂದು ಬರೀತೀರು ಆ ತೆಪ್ಪುನು ಬೇತೇನೆ ದಾಲ ಇಟ್ಟು ಇಜ್ಜತೆ ಗೊತ್ತಾವಂದಿಜ್ಜಿ ಬಾಯ್ ಮೀ ಬ್ರೂ ಕೊರ್ರೆ ಗೊತ್ತಾವಂದಿಜ್ಜಿ ಬಾಯ್ಮಿ ಗೊತ್ತಾಪುಜಿ ಬಾನ್ವಿ ಗೊತ್ತಾಪುಜಿ ಕಮೆಂಟ್ ಸೆಕ್ಷನ್ ಯಾನೆಲ್ಲ ಬೇತೆ ಅಕಲ್ನ ಇಟ್ಟು ತೂದು ಯಾನ್ ಎಲ್ಲರ ದಿಂಚಿ ಬ್ಲೂ ಎಂಚ ಕೊರ್ಪುನ್ ಬಂದು ಕೇನ್ವೆ ತೂಪೆ ಏನ್ ಬಾನ್ವಿ ತೂಪೆವೆ ಫಸ್ಟ್ ಅತ್ತೆ ಹೆಂಗ ಹೋಯ್ತು ದಾದಂದೆ ಗೊತ್ತಾ ಒಂದು ಜಿ ಊಟ ಆಯ್ತಾರಿ ಊಟ ಆಯ್ತು ರಾಜೇಶ್ ಅವ್ರೆ ನಂಬರ್ ಎಂಚ ಇಂಚ ಬಾನ್ವಿ ನಂಬರ್ ದೆಪ್ಲಿ ಇಂಚ ದೆಪ್ಪುನು
ಖಾಲಿ ಯಾನ್ ರೀಲ್ಸ್ ಮನ್ಪೆರೆ ಬೊಕ್ಕ ದಾದ ಲಾಗ್ ಮನ್ಪೆರೆ ಮಾತ್ರ ಬರ್ಪೇನೆ ಇಂಕ್ ಎಂಚ ಸ್ಕ್ರೀನ್ ಶಾಟ್ ದೆಪ್ಪಡ ಸ್ಕ್ರೀನ್ ಶಾಟ್ ದೆಪ್ಪೇನು ಬೊಕ್ಕ ಲೀಡ್ ಮನ್ಪರ ಈಜಿನ ಬುರ್ಚಿ ಬನ್ವೀರಿ ಏನ್ ಡೈರೆಕ್ಟ್ ಯೂಟ್ಯೂಬ್ ಪೋಪರತೆ ಹಿಂಗೆ ಕಮೆಂಟ್ ಮನ್ಪರತೆ ಅಲ್ಪ ಹಿಂಗೆ ರಪ್ಪ ಒಂಜಿ ದಾದಾಂಡ್ಲ ಮೆಸೇಜ್ ಪಾಡ್ಲ ಐಟ್ ಪಾಡ್ದೆ ಸ್ಕ್ರೀನ್ ಶಾಟ್ ಹಾಕುವ ಅದ್ರ ಪಕ್ಕ ಇರು ಡಿಲೀಟ್ ಮನ್ಪ್ಲೆ ಅವ ರುದ್ರೇಶ್ ನೀರಿಯರು ಅವೇ ದಾದ ನಿಮ್ಮ ನಂಬರ್ ಕೊಡಿ ಬಂದಿಲ್ಲೇರು ನಂಬರ್ 1 ರಿಂದ 10 ತನಕ ಎಲ್ಲ ಉಂಟು. ಇರ ಅಲ್ಪ ಮೆಸೇಜ್ ಇಡಿ ಹಿಂಗೆ ಕಮೆಂಟ್ ಮನ್ಪನಾಗ ಇರ ನಂಬರ್ ಹಿಂಗೆ ಪಾಡ್ಲೆ ಇಂಚ ಕೊರ ಚಲೆ ಪೂರ ಕಾತೊಂದುಲ್ಲೇರು ರುದ್ರೇಶ್ ಫಸ್ಟ್ ಅವ್ರು ಕಮೆಂಟ್ ಮಂತಿತ್ತೀರಿ ಅಂಡ್ ರೀಡ್ ಮಂತಿತ್ತಾರನ ರುದ್ರೇಶ್ ಅವರೇ ನಿಮಗೆ ನಂಬರ್ ಯಾಕೆ ಪೊಲೀಸ್ ಸ್ಟೇಷನ್ ನಂಬರ್ ಕೊಡ್ಬೇಕಾ ರುದ್ರೇಶ್ ಅವರೇ ಹಾಗೆಲ್ಲ ಮಾಡಬೇಡಿ ಆಯ್ತಾ ಒಬ್ರು ಬೆಳಿತಾರೆ ಅಂತ ಹೇಳಿದ್ರೆ ಅವರನ್ನು ತುಳಿಬೇಡಿ ನಂಬರ್ ಕೇಳಬೇಡಿ ದಯವಿಟ್ಟು ಯಾರ ಹತ್ರ ಸಹ ಹಾಗೆ ಹುಡುಗಿಯರ್ ಲೈವ್ ಮಾಡ್ತಿದ್ದಾರೆ ಹುಡುಗಿಯರು ಏನಾದರೂ ವಿಡಿಯೋ ಮಾಡ್ತಿದ್ದಾರೆ ಸಪೋರ್ಟ್ ಮಾಡಿ ಅವರಿಗೆ ಎಂಥದ್ದು ಕೂಡ ಆ ಥರ ಎಲ್ಲ ಮಾಡಬೇಡಿ ಉದ್ದೇಶ್ ಬೇಕಾ ಶ್ರೇಯಾ ಹಾಯ್ ಶ್ರೇಯಾ ವನ ಸಾಡಿ ಬಂಗುಡೆ ಬಯ್ಯ ಬತ್ತೆ ಅನ್ನ ವಿಡಿಯೋ ಪಾಡ್ದಲ್ಲಿಗೆ ಯಾಕಡೆ ಸುರತ್ ಕಲ್ಬೋದು ಸಂತೆ ಬೋದು ಬತ್ತೆ ಬಂಡದು ಪಾಡಿ ಯಾನ್ ಮೇರೆ ಗೊತ್ತಿಜ್ಜಿ ಏರಿಗ ನಮ್ಮ ಬೆಳದಿಂಗಳ ಬಾಳೆಗ್ ಗೊತ್ತಿಜ್ಜಿ ಎಲ್ಲ ನಾರಿತ ಲೈವ್ ಉಪ್ಪೇರು ಬಾರ್ಮಿ ದಾದ ಗೊತ್ತುಂಡ ಬಾನಿ ನಮಕ್ ಡೈಲಿ ಒರಿಯೊರೇನ ಎಂಕಲ್ಲ ಗ್ರೂಪ್ ಎಂಕಲ್ಲ ತೇರ್ ಜನ ಎಂಕುಲು ಕಮೆಂಟ್ ಅದು ಉಪ್ಪದ ಐಟ್ ನಮ್ಮ ಏಪ ಏರಿಯರು ಟೈಮ್ ಇತ್ತೆ ನಿನ್ನ ಟೈಮ್ ಇರ್ನ ಟೈಮು ಇಂಚ ಈ ಟೈಮ್ ಆಂಡ ಆ ಟೈಮ್ ಬಿಡ್ದು ಬಕೊಂಡ್ ಟೈಮ್ ಸೆಟ್ ಮಂತೊಂದು ಪೋಯಿ ದಯ ಬಂಡ ಮಾತೆರ್ಲ ಲೈವ್ಗೂ ನಮ್ಮ ಜಾಯಿನ್ ಆಕ ಅಕ್ಲಿಗ್ಲ ಒಂದು ಎಡ್ಡ ಹಾಪುಂಡದ ಐಕ್ ನೇ ಇರ್ನ ಟೈಮ್ ಪಲ್ನೆ ಬೊಕ್ಕ ಬೆಳದಿಂಗಲ್ ಬಾಳೆ ಅರ್ನ ಟೈಮ್ ಪಲ್ಲೆ ಯಾನ್ ಪಗೇಲ್ಡ್ ಎಂಬರ್ ಮನ್ಪುಜಿ ಲೈವು ಯಾ ಮನ್ಪುನು ನೈಟ್ ಮನ್ಪೆ ಬೊಕ್ಕ ಪುರ್ಸೊತ್ತಿತ್ತು ನಾನು ಟೈಮ್ ಆ್ಯಂಡ್ ಡೇ ಅನ್ ಪಾಡ್ವೇನು ಬುರ್ಚಿ ಕಾಂಡೆ ಪಂಡ ಯಾನು ಉಪ್ಪುಜಿ ಯಾನು ಅಂಚಿಂಚಿ ಪೋಂದುಪ್ಪೆ ಐಕ್ ಏ ಬಾನ್ವಿ ಇತ್ತೆ ಪಾಡೋರ್ಚಿ ಕಮೆಂಟ್ ಯಾನು ಇರ್ನ ಒಂಜಿ ಇನ್ನಿತ್ತ ವಿಡಿಯೋ ಯಾನು ಹಾಯ್ ಬಂದದು ಮೆಸೇಜ್ ಪಾಡ್ವ್ಯಾನು ಕಮೆಂಟ್ ಅಲ್ತದ ಬಕ್ಕ ಇಂಕ್ ಐಟ್ ರಪ್ಪ ಪಾಡ್ದು ಅದಾಗ ನೀಡ್ಲೆ ಒಂದು ಸ್ಕ್ರೀನ್ ಶಾಟ್ ತೆತ್ತಿಪ್ಪಾನು ಏನಿತ್ತ ಪನ್ನಗ ಮಾತಕ್ಕೆ ಏನೊಂದಿಲ್ಲೇರ ಅಮೃತ ಪೂಜಾರಿ ಹಾಯ್
ಏರ್ ಮಾತ ಯೂಟ್ಯೂಬ್ ಚಾನಲ್ ತಿನ್ನಕುಲು ಬತ್ತಿರ್ತುಲೆ ಎಂಕ್ ಒಂದು ಮನ್ಪರ ಬ್ಲೂ ಕಲರ್ ಗೊತ್ತಿಜ್ಜಿ ಏನ್ ಎಲ್ಲರದಿಂಚಿ ತೂದು ತೆರಿದು ಬೊಕ್ಕ ಏನ್ ಬ್ಲೂ ಕೊರ್ಪೇವೆ ಸಾರಿ ಬೇಜಾರು ಬಂದ್ಬಿಡ್ಚಿ. ಅನುರಾಧ ಪೂಜಾರಿ ಮೆಸೇಜ್ ಡಿಲೀಟ್ ಮಂತೇರು. ಎನ್ನ ಊರು ಸುರತ್ಕಲ್ ಕುಡ್ಲಾಡ್ ಐಕ್ಯತೆ ಪಾಡ್ದಿನಿ ನಾನು ಕುಡ್ಲಾ ಬಿರ್ವಾಸ್ ಪಂಡದು ತುಳು ಬ್ಲಾಗ್ ಸುರತ್ಕಲ್. ಅನುರಾಧ ಪ್ಲೀಸ್ ಲೈಕ್ ಮನ್ಪ್ಲೆ. ಥ್ಯಾಂಕ್ ಯು ಅನುರಾಧ ಈಗ ಯೂಟ್ಯೂಬ್ ಉಂಡಾ ಚಾನಲ್ ಉಂಡಾ? ಚಾನಲ್ ಇತ್ತಿನಕುಲು ಪ್ಲೀಸ್ ಎಂಕ್ ಚಾಟ್ ಬತ್ತಾನ ಫಸ್ಟ್ ಟೈಮ್ ಲೈವ್ ಮಂತೊಂದಿಲ್ಲ ಫಸ್ಟ್ ಮಂತ್ ಇತ್ತೆ ಅನ್ನ ಗೊತ್ತಿತ್ತಿಜ್ಜಿ ಎಂಕ್ ಅಂಡ್ ಇತ್ತೆ ಮಾತಾತುದ್ಲು ಲೈವ್ ಮಂತೊಂದಿಲ್ಲ ಅಂಡ್ ಬ್ಲೂ ಕಲರ್ ಹೆಂಗ್ ಗೊತ್ತಿಜ್ಜಿ ಏರ್ಲ ಬೇಜಾರ್ ಮಂಪುಡ್ಜಿ ಮಾತ್ರವ ಎಲ್ಲ ಏನು ಸರಿ ತೂದು ಎಂಚ ಬ್ಲೂ ಕೊರ್ಪಿನ ಪಂಡ್ ತೂದು ಅಲ್ತೋಕೆ ಬ್ಲೂ ಕೊರ್ಪೇನು ಬೇಜಾರ್ ಮಂಪುಡ್ಚಿ ಎಲ್ಲ. ಅನುರಾಧ ಇರ್ನ ಊರು ಅನುರಾಧ ಪೂಜಾರಿ ಪಾರ್ದಾರು ಊರು ಓಲು ಕುಡ್ಲಡೇನಾ? ಥ್ಯಾಂಕ್ ಯು ಅನುರಾಧ ಮನ್ಪ್ಲೆ. ಚಾನಲ್ ಉಂಡೆ ಈಗ ಚಾನಲ್ ಉಂಡೆ ಉಡುಪಿಯಾ ಯಾ ಬರೋದು ಉಪ್ಪೆತ್ತ ಉಡುಪಿಗೆ ಉಡುಪಿ ಬರ್ಪೆ ಉಡುಪಿ ಬರ್ಪಿನ ಬಂಡೆನ ಮೆಗ್ದಿನ ಬಿಟ್ರೆ ಈಗ ಇಜ್ಜ ಥ್ಯಾಂಕ್ಸ್ ಚಾನಲ್ ಇಜ್ಜ ನಕುಲು ಸಪೋರ್ಟ್ ಮನ್ಪ್ಲೆ ಅಂಚೆ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ. ಏನು ಉಡುಪಿ ಬರೋದುಪ್ಪೆ ಮೆಗ್ದಿ ಕೊಪ್ಪಡುಪ್ಪು ಅಂಚ ಅಲ್ಲೇನು ಏನು ಬಿಟ್ರೆ ಉಡುಪಿಗೆ ಬರ್ಪೇನೆ ಬಸ್ ಸ್ಟ್ಯಾಂಡಿಗೆ ಬಕ್ಕ ಉಡುಪಿಗೆ ಏನು ಬರ್ಪೆ ಕೃಷ್ಣ ಮಠ ದೇವಸ್ಥಾನಕ್ಕೆ ಬರ್ಪೆ ಬಕ್ಕ ಕಟ್ಪಾಡಿ ಕೊರಗಜ್ಜನ ದೇವಸ್ಥಾನ ಅದೇ ಪೋಪಿನ ಮಣ್ಣ ಮಸ್ತ್ ಎಂಕ್ ಇಷ್ಟ. ಪೇಟೆ ಬೆಟ್ಟ ತಂದಂದು ಆಯ್ತಾ ನಾನು ಅಲ್ತ ಪೇಟೆ ಬೆಟ್ಟದ ಕೊರಗಜ್ಜ ಬರ್ತದ ಅಲ್ತ ನಾನು ವಿಡಿಯೋ ಮಂತದು ನೆಟ್ ಯೂಟ್ಯೂಬ್ ಉಂಡೆ ಅನ್ನ ಎಂಕ್ ದಾದನ ಗೊತ್ತುಜ ಕೊರಗಜ್ಜ ಏಪಲ್ ಎಂಕ್ ಬತ್ತ ನಂಚಿ ಬರೋಡಿ ಯಾನ್ ಬರ್ಪುನ ನೀ ರಾತ್ರಿ ಎಡ್ ಬರ್ಪಿನವರ ಬತ್ತೆಡ್ ಅವಳು ಪ್ರಸಾದ ಕೊರ್ಪೇರು ಈ ಚಕ್ಕುಲಿ ಬೀಡ ಮಾತ ಅವು ಕೊರ್ಪೇರು ಮಲ್ಲ ಮಲ್ಲ ಚಕ್ಕುಲಿ ದಿಕ್ಕೊಂಡತ ಅಂಚೆ ಹೆಂಗೆ ಮಸ್ತ್ ಇಷ್ಟ ಅವಳು ಪುರ ಬತ್ತದು ಪೂಜೆಗೆ ಬತ್ತು ಉಂತುನ ಸುಮಾರು ಸರ್ತಿ ಕೇನೆರೆಲ್ಲ ಬೈದೆ ಪೇಟೆ ಬೇಟ್ರು ಮಸ್ತ್ ಎಡ್ಡ ಆತನ ಎಂಕ್ ಅಜ್ಜನ ಎತ್ತ ನಾನು ಒಲ್ಲ ಪೋಪ್ಯಾನ್. నీకెళ్ళం పోలు ఉడిపిడు పోಪರಾ ಪೇಟೆ ಬೆಟ್ಟಗೂ ಏನಾರು ಪೇಟೆ ಬೆಟ್ಟು ಬತ್ತದು ಅವರ ಲೈವ್ ಮನ್ಪುಡು ಬಂದು ಎನ್ನದಿತ್ತೆ ಅಜ್ಜನ ಕೋಲಾರ್ನಾಗ ಬಕ್ಕ ಲೈವ್ ಮಂತನ ತಪ್ಪ ಹಾಕೊಂಡು ಪಂಡದು ಮಂಪರ ಬಲ್ಲಿ ಪಂಡದು ಏನು ಮಂದಿಜಿ ಅನ್ನು ಕಲ್ಮಾಡಿ ಮಲ್ಪೆ ಪೋವನಾಗ ಕಲ್ಮಾಡಿ ಕೊರಗಜ್ಜನ ಟೆಂಪಲ್ಗೆ ಬೈದೆ ಬಲೆ ಹತ್ಯ ಬೈದೆ ಕಲ್ಮಾಡ್ ಅಡೆಗೆಲ್ಲ ಪೋದ ಅಜ್ಜಗ ಬೀಡ ಚಕ್ಕುಲದ ಇದು ಬೈದೆ ಕೈ ಮುಗಿದು ಬೈದೆ ಕಲ್ಮಾಡಿ ಬೈದೆ ಬೊಕ್ಕ ಒಂಜಿ ಪೇಟೆ ಬಿಟ್ಟು ಬೊಕ್ಕ ನಮ್ಮ ಇಂಚಿಗೆ ಬರ್ಪಿನ ಅಲ್ಪಲ ಏನ ಬೈದೆ ಅಲ್ಪ ದೂರ ಕಲ್ಮಾಡಿ ಪೋಪರ ಕಲ್ಮಾಡಿ ಮಾತ ಅಜ್ಜಲ ಒಂಜೆ ನಮ್ಮಕ್ಕ ಕೈ ಮುಗಿಂಡತ ಅಂದು ಕಲ್ಮಾಡಿ ಇಡ್ಲ ಬರ್ಪೆ ನೆಕ್ಸ್ಟ್ ಬರ್ಪೆ ಇತ್ತೆ ಟೈಮ್ ಇಜ್ಜಿ ಎಂಕ್
ಪೋಯರಂಡು ಪೋಪೇನ್ ಅಲ್ತವರ ಪಾವಡೆ ಹಿಂಗೆ ಕಲ್ ಮಾಡಿದ ಅಜ್ಜ ಅಲ್ಲ ತುಯರ ಪೊರ್ಲು ಮಸ್ತ್ ಒಂಜಿ ರಡ್ಡು ಮೂಜಿ ಸರ್ತಿ ಪೋತಾನೆ ಕಲ್ ಮಾಡಿದ್ದು ಕಲ್ ಮಾಡಿದನ್ನದ ಅದನ್ನ ಒಂಜಿ ಕೋಲದ ನೈಟ್ ಸ್ಟೆರೆಟ್ ಶಾರ್ಟ್ ವಿಡಿಯೋ ಪಾಡ್ದೆ ಅಂದೆ ಅನ್ನಲ್ತ ఐడు ఉంతోచి రాజేష్ గుడ్ నైట్ గుడ్ నైట్ ರಾಜೇಶ್ ಯೂಟ್ಯೂಬ್ ಉಂಡ ಚಾನೆಲ್ ಉಂಡೆ ದಾಯಿ ಪಂಡ ಎಂಕ್ ಬ್ಲೂ ಕೊರ್ರೆ ಗೊತ್ತಿಜ್ಜಿ ಐಕೋಸ್ಕರ ಬ್ಲೂ ಕೊರಡತ ಏನೆಲ್ಲ ಮಾತಾ ತೂದು ಯೂಟ್ಯೂಬ್ ತೂದು ಎರಡ್ಲ ಕೇಂದು ಎಂ ಪಾಡ್ವೆವೆ ಅಮ್ಮನ ಮೊಬೈಲ್ ಅರ್ನ ಮಗಿ ಯಾನ್ ಎನ್ನ ಮೊಬೈಲ್ ನೀರಿಗೆ ಬೂಡ್ದುಂಡು ಓಡಡು ಬೇಲೆಗ್ ಪುನಗ ಅಂಚ ಇನಿ ತುಯಿ ನೀರ್ನ ಲೈವ್ ಓ ಅಂದೆಯ ಹಾಂ ಹಾಂ ನೀರಿಗೆ ಪುನ ಓಡಾಡು ಬೇಲೆ ಪಪ್ಪುನ ಓಡಾಡು ಬೇಲೆ ಪಪ್ಪರ ಅನುರಾಧ ಎಲ್ಲ ಯಾನು ಈತೆ ಗಂಟೆ ಗಂಟೆ ಸ್ಟಾರ್ಟ್ ಮನ್ಪೆ ಲೈವು ಕೈರಂ ಪನಿದ ಓಡದ ವಿಡಿಯೋ ಮಲ್ಪ ಖೈರಾಬಾದ್ ವೀಡಿಯೋ ಮನ್ಪುಲೆ ಮಲ್ಪೆ ಬಲೆ ಏ ಅನ್ ಮಲ್ಪೆ ಬೈದೆ ಮಲ್ಪೆಡ್ ಒಂಜಿನ ಸಿವ ಹೋಕೊಂಡದ ಸಿವ ಹೋಗಲ್ಲ ಬೈದೆ ಸಿವ ಹೋಕೊಂಡು ಅಲ್ಪ ಬೀಚಿಡ್ ಮಾತ ಮಸ್ತ್ ಇಷ್ಟ ಹಿಂಗೆ ಅಲ್ಪ ಬರ್ಪಿನ ಮಾಡ ಪ್ಲೇಸ್ಲ ಮಸ್ತ್ ಎಡ್ಡುಂಡು ಬೈದೆ ಕೆಲ ವೀಡಿಯೋ ಪಾರ್ದೆ ನಿಜ ಗೊತ್ತಿಜ್ಜಿ ಬೈದೆ MS ಬಾಯ್ಸ್ ಹಾಯ್ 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 ಲೈಕ್ ಕೊಡಿ ಆಯ್ತಾ ತುಳುವ ಕನ್ನಡನ ಗೊತ್ತಿಜ್ಜಿ ಕನ್ನಡ ಪಾತಿರ್ನಲ್ಲೇ ಅವ ಅನ್ನೋರದ ಪೂಜಾರಿ ಯಾನ್ ಖಂಡಿತ ಏನವರ ಮಲ್ಪೆ ಬತ್ತದ ಏನಲ್ತ ಕೈರಂಬಂದವರ ವಿಡಿಯೋ ಮನ್ಪೆ ಖಂಡಿತ ಬರ್ಪೆ ಜೀವ ಹಾಕದಿತ್ತೆ ಪೂಜಿ ಪೂಡ ಜೋರು ಕಡ್ಲು ಜೋರು ನಂದು ಬಾನ್ಮಿ ಉಲ್ಲಾರ ನಾನು ಪಿನ್ ಮಂದೆ ಅನಿರೇನು ಅವನ್ ಹೆಂಗ ಮಸ್ತ್ ಹೆಂಗ ಗೊತ್ತಾಂಡು ತೆಲುಗು MS ಬಾಯ್ಸ್ ಬಾನ್ಮಿ ಉಲ್ಲರತೆ ಉಲ್ಲ ಏನು ಉಲ್ಲಿ ವನಸಾಂಡ ಮಾತೇನಲ್ಲ ಬಾನ್ಮಿ ವನಸಾಂಡ ಇರ್ನಾ ರಿಂಗ್ ಟೋನಾ MS ಬಾಯ್ಸ್ ರಿಂಗ್ ಟೋನ್ ರಿಂಗ್ ಟೋನ್ ದಾದ ರಿಂಗ್ ಟೋನ್ ಪಡುಕೆರೆ ಬಲೆ ಬರ್ಪರ್ಡ ಕಾಂಡೆ 11 ಗಂಟೆ ಕ್ಲೋಸ್ ಆಪುಂಡು ಇತ್ತೆ ಡ್ಯೂಟಿ ಒಂದ ಪಡುಕೆರೆ ಕೇಂದೇನ ಅಂದ್ಯಾನ್ ಪಡುಕೆರೆ ಉಲ್ಪ ಪಡುಕೆರೆ ಎಂಚಾಂಡ ಅನ್ನುರದ ನಮ್ಮ ಮಲ್ಪೆ ಎಂಚಾಂಡ ಪಡುಕೆರೆ
MS Boys 07. Bye bye. Bye bye and good night. Anuradha Pujari. Malpedu Kap Kapu Popunda Padukere Road. Malpedu Padukere Kende Pudar Kenden. ಅಲ್ಲೆಂಚ ಪ್ಲೇಸ್ ಎಡ್ಡಂಡ ನಮಕ್ ತೆ ವೀಡಿಯೋಗೆ ಪುನಂಡ ಮಾತ ತೂಕ ಬರ್ಪ್ಯಾನಿತ್ತೆ ಬರ್ಸ ಜೋರ್ ಇತ್ತ ನಂಗ್ಲಿಗೆ ಅಲ್ಪ ಆಪುಂಡೇವಲ್ ಮನ್ಪೆರೆಗ ವಿಡಿಯೋ ಮನ್ಪೆರೆ ಪುರ ಸೂಪರ್ ಪ್ಲೇಸ್ ಅಂದ್ ಅಲ್ಪ ಇಡೀ ನಮಕ್ ಮಲ್ಪೆ ಸೈಡ್ ಮತ್ತ ಸೂಪರ್ ಪ್ಲೇಸ್ ಎಡ್ಡುಂಡು ಅಲ್ಪ ಮತ್ತ ಯಾನ್ ಮುಲ್ಪ ಪಡಬುರ್ದಲ್ಲ ಏನು ವಿಡಿಯೋ ಪಾಡ್ದೆ ಬೀಚ್ದ ಅಲ್ತಲಕ್ಕನೆ ಸೇಮ್ ಅಂಡೊಂದು ಅವು ನಮ್ಮ ಮಲ್ಪೆ ಬೀಚ್ದ ಅಲ್ಪ ಮತ್ತ ಮಲ್ಪೆ ಪುರ ಮಲ್ಲ ತುಯ್ಯಾರ ಇಂದೊಂಚೂರು ಅಂತೆ ಇಲ್ಲಲಕ್ಕ ಅಂಡ ಎಡ್ಡುಂಡು ಪಡುಕೆರೆ ತೂಕ ಆಪುಡು ಬರ್ಸ ಜೋರ್ ಇತ್ತಂಡ ಆಪುಜಿ ಮಸ್ತ್ ಅಬ್ಬೋ ನುಂಗಿದವ್ರು ಮಸ್ತ್ ಯೂಟ್ಯೂಬರ್ ನುಂಗಿಲ್ ಬರ್ಪೀರ್ ಎನ್ನ ಪುದರ್ ಭಾರತಿ ನೆಟ್ ಚಾನೆಲ್ ಪುದರ್ ಕುಡ್ಲ ಬಿರ್ವಾಸ್ ಬರ್ದೆ ಬಕ್ಕ ಎನ್ನ ಪುದರ್ ಭಾರತಿ ಬಂಡದು వనసాండ అనురాధ ఇట్నా వనసాండ దాదా చెప్పు నాన్న ఎన్నాడు ఇంక బంగుడే నీకెలాండ వనసు అంద వనసాండ ಇಲ್ಲಿ ಮಸ್ತ್ ಮೀನುಂಡ ಅಂದು ಕಜಿಪುಗು ಕಾಂಡೆ ಬೇಗ ಪೋಡು ಅಂದ ಕಾಂಡೆ ಬೇಗ ಹೋಗ್ಬಾರ ಬೆಲೆಗೆ ಬೇಗ ಬೇಲೆ ಪೊಪ್ಪಿನಕ್ಲೆ ಪೂರ ಬಂಗಂತ ರಾತ್ರಿ ಬೇಗ ಜಪ್ಪುಡ ಬೇಗ ಜೆತ್ತದು ಕಾಂಡೆ ಬೇಗ ಪೋಲಿ 4 ಗಂಟೆ ಪೋಯರುಂಡ ಅಂದ ನಿಕ್ಲೆಗ್ ಜೀ ಏನಿ ಓಡದ ಬೇಲೆ ಪೂರ ಕಾತ ಹತ್ತುಂಡು ಸರದ 5,000 ಬಲೆ ಪೋಂಡ ಅವೆಂಚ ಓಡದ ಬಲೆ ಪೂರ ಕಟ್ಟ ಹತ್ತನ 5,000 ಬಲೆ ಪೋಂಡು ಗಾಳಿಗೆ ಗಾಳಿ ಇನ್ನಿತ ಬರ್ಸ ಭಾರಿ ಜೋರಿತ್ತು ಎಂಗ್ಲೆಗ್ ಮಾತ ನಡೆ ಮಸ್ತ್ ಜೋರುಂಡು ಸೆಕೆ ಪುಂಡು ಇಂಕ್ ಮಸ್ತ್ ಇನಿ ಕಾಂಡೆರ್ದು ಭಯ ಮುಟ್ಟಲ್ಲ ಮೂಲು ಜೋರು ಬರ್ಸ ಬರ್ಸ ಜೋರತೆ 5,000 ಅಂದ
ಅವು ಜೋರು ಬರ್ಸ ಗಾಳಿ ಬತ್ತಿನ ಪರಿ ಉಂಡತವು ಬಲೆ ಗೊತ್ತು ನಿಂಗೆ ಆಯ್ತು ಮತ್ತು ಕೆಲ ಮತ್ತು ಊತೇನು ಯಾನ್ ಮೀನಿಗೂ ಇಂಕ್ಲಿಗೂ ಜಾಸ್ತಿ ಇಂಕ್ಲೆ ಕೊಪ್ಪಕ್ಕೂ ಅಂದ್ರೆ ಮೆಗ್ದಿನಡೆ ಮೀನು ಬೋಡ ಯಾನ್ ಅಡೆಗೆ ಬರ್ಪಿನಿ ಮಲ್ಪೆಡು ಮೀನು ಮಾರುವೇರು ಅಡೆಗೆ ಬರ್ತದೆ ಯಾನ್ ಮೀನು ಕೊನೆಪಿನಿ ಜಾಸ್ತಿ ಬೋಡೋಣ ಇಂಕ್ಲೆ ಅಲ್ಲಿ ಮಾತ್ರ ಮಸ್ತ್ ಗುರ್ತದ ಕ್ರೂಲೇರು ಕೊರ್ಪೇರು ಮೀನು ಗಡ್ಡೆ ಕೊರ್ಪೇರು ಅಂಚೆ ಗೊತ್ತುಂಡಲ್ಪ ಬೋಟ್ ಮಾತ ಆ ಸೈಡ್ ಬೋಟ್ ಬರ್ಪುಂಡತ್ತೆ ಅಲ್ಪ ಸೈಡ್ ಉಂತನಾಗ ಅಲ್ಪನೆ ಬತ್ತು ಉಂತು ಎಂಕಲು ಅವನಕ್ಕೆ ಪೂರ ಬಟ್ಟಿಡು ಮಾತ ಕಂತು ಪಾಡ್ವೇರು ಅವಾಗ ಹೆಂಗೆ ಅಂತೂ ಹೊಂದಿತ್ತೆ ಮೀನು ಮಸ್ತ್ ಕನೊಂದಿತ್ತೆ ಆ ಫ್ರೆಶ್ ಮೀನು ಮಾತ್ರ ಮುರು ಮೀನು ಅಂಬಕ್ಕ ಬಂಗುಡೆ ಅವು ಒಂದು ಬುರ ಒಳ್ಳ ಮೀನು ಕಂದ ದಕ್ಕೆಡು ಹಾಂ ದಕ್ಕೆ ಬೈದೆ ನಮ್ಮ ಬಸ್ ಟರ್ನ್ ಹಾಕೊಂಡು ಸರ್ಕಲ್ದಲ್ಪ ಅಲ್ತದ್ದು ಉಲಾಯ್ ಬರಡು ನಮ್ಮ ಮಸ್ತ್ ಜನಕ್ಕುಲು ಮುಲ್ಪ ಮೀನು ಮಾರ್ನಕುಲು ಎಂಕಲ ಮುಲ್ಪ ಅಕ್ಕಲು ಸೀದಾ ಅಡೆಗೆ ಬರ್ಪೇರು ಅಡೆಗೆ ಮಲ್ಪೇರ್ದು ಕೆಲವು ಮೀನು ಕನಪೇರು ಮಸ್ತ್ ಜನ ಇಂಚಿ ನಮ್ಮ ಕುಡ್ಲ ಕನಪುರಾಣ ಮಲ್ಪೇರ್ದು ಬಕ್ಕ ನಮಕ್ ಬಂದರಡುಂಡು ಕುಡ್ಲಾಡು ಅಲ್ಪಲ ಮೀನ್ಲ ಬರ್ಪುಂಡು ಫ್ರೆಶ್ ಕೆಲವು ಅಲ್ತು ಕನಪೇರು ಕೆಲವರು ಮಲ್ಪೇರ್ದು ಕನಪೇರು ಸೀಸನ್ ದಪ್ಪ ಬೋಟು ಪೋನಗ ಮಸ್ತ್ ಬರ್ಪುಂಡು ಮೀನಂದು ನಾನು ಎತ್ತಜ್ಜಿ ಮೀನ್ ದಪ್ಪುರ ನಾನು ಒಂಜಿ ಆಗಸ್ಟ್ರದ್ದು ನಮ್ಮ ಕಡಲಿಗೆ ನೀರು ಪಾರ್ದಾಯ ಪೇರ್ ಪಾರ್ ಸಾರಿ ಕಡಲಿಗೆ ಪೇರ್ ಪಾರ್ದಾಯ ಬಕ್ಕ ಮೀನಿಗೆ ಬೋಟು ಜಪ್ಪಿರೋದು ಅವಾಗ ಮಸ್ತ್ ಮೀನು ಮಸ್ತ್ ಉಪ್ಪು ಹಿಂಗೆ ಗೊತ್ತು ಅಂಚ ಬರ್ಪೇನೆ ಏಪಲ ಏನ್ ಅಡೆ ಬತ್ತನ ಮೀನ್ ಅಡೆ ಬತ್ತನ ಮೀನು ಏನ್ ಮಸ್ತ್ ತೊಟ್ಟ ತೊಟ್ಟೆ ಕನ್ನಪೇನ್ ಹೇಳ್ತಿದ್ದು ಎಂಗ್ಲೆ ಗೊತ್ತಾಪುಂಡು ನಮ್ಮ ಆಗಸ್ಟ್ ಸೆಪ್ಟೆಂಬರ್ ದಂಚಿ ನಮಕ್ ಅಲ್ಪ ಬೋಟ್ ಜಪ್ಪುಂಡು ಜಟ್ಟದ ಜಪ್ಪನಾಗ ಎಂಕ್ ಅಲ್ಪ ಪೋಪ ಕೆಲವೈಟ್ ಎಂಕ್ ಗುರ್ತದಾಕಲು ಬೋಟುಡು ಇಂಚ ನೆಕ್ ಪೋಪುನಕಲು ಏರಪ್ಪ ಆ ಬೋಟು ಪೋದು ಒಂಜಿ 4-5 ದಿನ ಬರ್ಪುಜೇರು ಆಕಲ ಬೋಟುಡು ತಿಕ್ಕುಂಡು ಎಂಕ್ ನಿಂಚ ಲೈವ್ಗೆ ಆನ್ ಪೋಪೇತ ಎಂಕ್ ಐತೆ ಬಾನಿ ಬಂಡದುಲ್ಲೇರು ಅರ್ನ ಲೈವ್ಗ್ಲೆ ಏನ್ ಪೋಪ ಎಂಕ್ಲು ಪೋದು ಯಾನು ಬೊಕ್ಕ ಮೇರು ಏರು ಬೆಳದಿಂಗಲು ಕೆಲವು ಬೆಳಗ್ಗೆ ಮಸ್ತ್ ಕ್ಲೋಸ್ ಆತ ಲೈವ್ ಡೇ ಪಾತಿರ ರೆಡ್ ಅಲರ್ಟ್ ಕೊಡ್ತೇರಿ ಎಲ್ಲ ತೂಡು ಅನ್ನ ಪೋಪಿನಿ ಸಾಕಾತು ಲಿಂಕ್ ಟಾಪುಂಡು ವಾಡಡು ಇತ್ತಿ ಮೊದಲನ ತೂಡು ಎಲ್ಲ ದಾದ ಬಂದು ರೆಡ್ ಅಲರ್ಟ್ ಕೊಡ್ತೀರಾ ಅಂದ್ರೆ ಎಲ್ಲ ಜೋರುಂಡಿಗೆ ಬರ್ಸ ಇನ್ನು ಸಂಕ್ರಾಂತಿ ಬೊಕ್ಕ ಎಲ್ಲದ ಬೊಕ್ಕ ಅಷ್ಟ ಅಂದು ಆ ರೆಡ್ ಅಲರ್ಟ್ ಕೊಡ್ತೀರ ಗೊತ್ತುಂಡು ಬರ್ಪುಂಡತ ನಿಂಗೆ ಮೊಬೈಲ್ ಏನು ಅವಂಜಿ ಏರ್ನ ಒಂಜಿ ಬೋಟ್ ದಾಕಲನೆ ಸಬ್ಸ್ಕ್ರೈಬ್ ಅಂತ ದೀತೆ ಅವು ದಾದ ಎತ್ತುಂಡಲ್ಲ ಹಾಕಲು ಪಾಡ್ವೇರಿ ಅಂಚೆ ನಾವು ತೂಪೆ ಅವು ತೂನ ಗೊತ್ತಾಪುಂಡು ಇಂಚೆಂಚ ಕಡ್ಲುಡು ಇಂಚೆಂಚ ಹಾಪುಂಡು ಇಂಚೆಂಚ ಹಾಪುಂಡು ಇಂಕ ಮಸ್ತ್ ಇಷ್ಟ ಪೂರ ತುಯ್ಯರ ನೀರ್ದ ಪೂರ ಮಸ್ತ್ ಸಾಕಾಪುಂಡತ ಬೋಟ್ ಬೋದು ದಾದ ಮನ್ಪುಂಡು ಸಾಕಾಂಡಲ್ಲ ನಮಕ್ ಬೆನೊಡೆ ಇಂಕೆಲ್ಲ ಓಡೋಡು ಒಂಜಿ ಜನಕ್ಕೆ ಸರಿ ತಾಗದ್ದುಂಡು ನೀ ದಾದತೀನಿ ದಾದ ತಾಗದಿಂದ ಅದ
ಕಬ್ಬೆ ಬೂರುಂಡ ಪಿರ ಬರ್ನಾಗ ಎಂಕಲ್ನ ಮಿತ್ತು ಓ ಕಬ್ಬೆ ಬೂರ್ದು ಪಿರ ಬರ್ನಾಗ ನಿಕಲ್ಲ ಮಿತ್ತು ಬೂರ್ನ ಓಡ ಓ ಪೂರ ಅಕ್ಲೆ ಮತ್ತೆ ಏರಿ ಮಸ್ತ್ ತಾಗದೆ ನೈಟ್ ಬೊಕ ಗಾಳಿ ಸೆರೆ ಬನ್ನಾಗ ಪೋಪುಂಡತವು ಸೆರೆ ಬನ್ನಾಗ ಮಿತ್ತು ತಿತ್ತನಾಗ ಒಂದು ಆಪುಂಡವು ಒಂಜಿ ಜನಕ ಶೇ ಕಡ್ಲು ಬೆನ್ನರೆ ಪೋಪುನಕಲು ಕಷ್ಟ ಪೋಪೇರು ಬೆನ್ನರೆ ನಮ್ಮ ಇಂಚ ಬೇಲೆ ಹಿಡ್ದಲ ಕಡ್ಲದ ಬೇಲೆ ಪೋಪಿನಕಲು ಪೊಯ್ನಕಲು ಪಿರ ಬರ್ಪೆರೆ ಇಜ್ಜ ಪಂಡದಿ ಮರ್ಯಾದ ಪೊರ್ತುಡು ಬರ್ಪೆರೆ ಇಜ್ಜ ಬಂದ ಧೈರ್ಯನೇ ಮುರಿದು ಪೋಡಾಪುಂಡು ಆಂಡ ದಾದ ಮನ್ಪುನು ಬೆನ್ಪಿನ ಅಂದತೆ ಆಂಡ ದೇವೇರೆ ಕಾಪಾಡೋಡು ಮಾತೇರೆಲ್ಲ ಕೈಕು ಚೂರು ಪೋಪಿ నీకు కైట్ వచ్చాం పోపునా ఇంజిన్ ಇಜ್ಜದೆ ಕೈಟ್ ಒಚ್ಚೊಂದು ಪೋಪುನ ಅಂದ ಅವು ಕೈಟ್ ಒಂಜಿ ಕೋಲ್ ತಿಕ್ಕೊಂಡು ಐಟ್ ದಾದ ನೀರಿಗೆ ಮಂತ ಪೋಪಿನಿ ಕೈಟ್ ಅಂದ ಅವು ಮಾತ ನಾನು ತೂತೆ ಒಲ್ಪ ನಮ್ಮ ಶಿವಕ್ಕದಲ್ಪಲ ಅವೇನು ಬೋಟ್ ಓಡನ್ನ ದೀದು ಉಪ್ಪೇರಲ್ಪ ಐಟ್ ಜನ ಒಂಜಿ 2 ಜನ ಉಪ್ಪೇರ ಐಟ್ ತೂತೆ ಆಯ್ತು ಒಚ್ಚೊಂದು ಮಾತ ಪೋಪಿನ ಇಂಜಿನ್ ಇತ್ತನೇ ಇಟ್ಟೆ ಆಯ್ತು ಅತ್ತಿಗೆ ಪೋಪುಂಡು ನೀನು ಕೈಟು వచ్చొంది ಪುನಃ ಅದ ಮಸ್ತ್ ಬಂಗ ಬಾನ್ಮಿ ಉಲ್ಲೆ ಬಂಡಾರು ಓಲರ್ ಬಾನ್ಮಿ పోయరా ಹೆಂಗೆ ಯೂಟ್ಯೂಬ್ಡು ಕೆಲವು ಜನ ಮಸ್ತ್ ಫ್ರೆಂಡ್ಸ್ನಾಗ ದಿಕ್ಕುದೇರಿ ಆನಕಲ್ನ ಈ ಬೆಳದಿಂಗುಲು ಬಾಲೆ ಅರ್ನೆ ಎಟ್ಲಂಚನ ಹೋದ್ ಮರ್ಲೇ ಪಾತೇರ್ನು ಜಾಲಿ ಆಪುಂಡು ಪಾತೇರು ಫ್ರೆಂಡ್ಸ್ನಾಕ್ಲ ಆಪೇರು ಕೆಲವುಲ್ಲ ಮಾತ್ರ ಒಟ್ಟಾರೆ ಪಾತೇರು ಅಲ್ಲ ಎಕಡೆ ಒರಿ ಬತ್ತೆ ನಂಬರ್ ಕೊಡಿ ಅಂದು ಅದಕ್ಕೆ ಬಾನ್ವಿ ಸರಿ ನೆರಿ ನಂಬರ್ ಪೊಲೀಸ್ನ ನಂಬರ್ ಕೊರಡ ನಿಕ್ಕು ಅಂಚ ಎಂಗುಲ್ ಅಲ್ಪಲದಾಲ ಆಂಡಲ ಪೋಪ ಕಲಂಟುಗ 7 ವರ್ಷ ಆಂಡು ಎನ್ನ ಫ್ರೆಂಡ್ ಶಿವ ಸೈತೆ ಬಾರಿ ಬೇಲೆದಾಯಿ ಒಂದು ಇತ್ತೀಚೆ ಪೊಯ್ ವರ್ಷ ಕೂಡ ಪೋರೆ ಶುರು ಮಾಡ್ತೀನಿ ಫ್ರೆಂಡ್ ಒಯ್ಟು ಸೈತೀನಿ 7 ವರ್ಷ ಆಂಡು ಎನ್ನ ಫ್ರೆಂಡ್ ಶಿವ ಸೈತೆ ಬಾರಿ ಬೇಲೆದಾಯಿ ಶಿವೇರು పోయి ವರ್ಷ ಕೂಡ పోరే ಸುರ್ಮಂತೀನಿ ಎಂಚ ಸೈತೀನಿ ಓಟುಡು ಪೋದೆ ಸೈತಿನ ಓಡಾಡು ಕೈರಂ ಪೋನಿದ ವಾಡಾಡು ಸೈತೀನಿ ಆಯ್ ಓ ಅಂದ ಅವನ್ ಮಾತ್ರ ತೂನಾಗ ಪೋಡಿಗೆ ಹಾಪುಂಡ ಅಂದು ಬೋಟು ಹೋಗುನ್ ಬಂಡ ಬಂಗ ಮಾತೆರೆಗ್ಲ ಈ ಬೋಟು ಓಡ ಬಂಡ ಮಸ್ತ್ ಬಂಗ ಜೀವದ ಆಸೆ ಬುಡ್ದೇ ಬೋಡ ಕೈರಂ ಪನಿದ ಓಡಾಡು ಸೈತಿನ
ಒಂದೇ ತಿಂಗಳು ಅಮಾವಾಸ್ಯದ ನೆಕ್ಸ್ಟ್ ದಿನ ಸೈತಿನಿ ಪುನಃ ಮೂಜಿ ದಿನ ಆತು ತಿಕ್ಕನಾಗ ಒಂದ ಇಂದು ಇಂದು ಇನಿ ಅಮಾವಾಸ್ಯೆ ಅಲ್ಲ ಸಂಕ್ರಾಂತಿ ಇಲ್ಲ ಒಟ್ಟಿಗೆ ಆತು ಹಂಚನ ಅಂದು ಮಸ್ತ್ ಕ್ಲೋಸ್ ಫ್ರೆಂಡ್ ಅಂದು ಏರ್ರಾತೆ ಒಂಜಿ ಫ್ರೆಂಡ್ಸನ್ ಕಲೆ ಒಂದೇ ತಿಂಗಳು ಅಮಾವಾಸ್ಯದ ನೆಕ್ಸ್ಟ್ ದಿನ ಸೈತಿನಿ ಪುನಃ ಮೂಜಿ ದಿನ ಆತು ತಿಕ್ಕನಾಗ ಭಾರಿ ದೋಸ್ತಿ ಅನ್ನ ಇತ್ತೆಲ್ಲ ಅವು ಜಾಗದು ಕುಲ್ದು ಪೂರ್ಣಾಗ ಬೇಜಾರ ನಿಜ ಖಂಡಿತ ಮನಸ್ಸಿಗೆ ಇಷ್ಟ ಏನಗಳು ದಾದಾನ ಆಂಡ ಅವು ಆ ಟೈಮ್ ಬಂದಾಗ ಅದ ಮುಟ್ಟ ಆತ ಗೊತ್ತಾಪಜಿ ನಮಕ್ ಆ ಟೈಮ್ ಬಂದಾಗ ಒಂಚೂರು ಆ ಜಾಗ ಪ್ಲೇಸ್ ಆ ಪಾತೆರೊಂದಿತ್ತಿನ ಪೂರ ಮಸ್ತ್ ಎಂಕ್ಲಿಗೆ ತರಟ್ ಉಪ್ಪುಂಡು ಎನ್ನುಂಡು ಮಾತ್ರ ನಿಜ ಮಸ್ತ್ ಬೇಜಾರಾಪುಂಡು ಎನ್ನನಾಗ ಆ ಟೈಮುಡು ಒಂಜಿ ಟೈಮ್ ಬನ್ನಾಗ ನಮಕ್ ಬಂಡ ನಮ್ಮ ಒಂಜ ಕುಲ್ಲುನ ಜಾಗ ತೂನಾಗ ಅತ್ತಕ್ಲು ಪೋಂದಿತ್ತಿನ ಜಾಗ ಅಕ್ಲು ತಿನ್ನೊಂದಿತ್ತಿನ ಪ್ಲೇಸ್ ಒಟ್ಟಿಗೆ ಬಲ್ತೊಂದಿತ್ತಿನ ಅವು ಮಾತ ತೂನಾಗ ಅವು ಎಂಗ್ಲಿ ಕುಲ್ಲರ ಆಪುಜಿ ಜಿನಲ ದಾದ ಮನ್ಪುಂಡು ಅಯ್ಯಗ್ ಆಯ ಸೈರೆ ಇತ್ತಂದು ಓಡಾಡು ಜನ ಕುಲ್ದಿತ್ತೇರು ಅಯ್ಯನ ಲಕ್ಕದು ಬೇಕು ದೇವಿರಾನಿಟ್ಟು ಅವೇ ಟೈಮ್ ಬರತ್ತೇರು ಸೈಪಿನ ಅವೇ ಆ ಟೈಮ್ ಲಕ್ಕದ ಕುಲ್ಲಿನಿ ಪಂದಾಂಡ ಅವೇ ಸಮ ನಮಕ್ ಅದೇ ಬೇರೆ ಅವೇ ಜಾಗಡ ಈಗ ಅಲ್ಪ ಬರದಿತ್ತಿರದ ನೈಕ್ ಒರಿಯನ್ ಲಕ್ಕದು ಒರಿಯನ್ ಕುಲ್ಲದ್ದು ಆಯ್ನೆ ಪೋಯಿನಿ ಅವು ಶಾತೇನ ಅಂದು ಅಣ್ಣ ಲಕ್ಕಯ್ಯನಾರು ಔಷಧ ಏರ್ ಸೈಪೇರು ಏರ್ ಸೈತ ನಮಕ್ ಗೊತ್ತಾಗ್ತದ ಎಂಚ ಸೈಪೇರು ದಾ ಸೈಪೇರು ಎಲ್ಲ ಇತ್ತೆ ಇಂಚಲ್ಲ ಎಲ್ಲ ನಮ್ಮ ಎಂಚನ ಆ ದೇವರಿಗೆ ಗೊರಿಯ ಗೊತ್ತು ದಾದ ಮನ್ಪರೆ ಲಾಪುಜದ ಏನು ನೆಟ್ ಕಾಮಿಡಿ ಸೀನ್ ಮನ್ಪೊಡು ಬಂದು ಎನ್ನು ದಾದಾಂಡಲ ಇಂಕ್ ದಿಕ್ಕುಜಿ ಸ್ಕ್ರಿಪ್ಟ್ ದಿಕ್ಕುಜಿ ಇಲ್ಲಡ ಕೇರೊಂದು ಉಪ್ಪೇನು ದಾದಾಂಡ್ಲ ಕೊರ್ಲೆ ಎಂದಕಲ್ಲ ಕೊರ್ಪುಜೇರು ಇಂಕ್ ಜೋರು ಜ್ವರ ಅವು ದಿನ
ಕಾಂಡೆ ಎನ್ಮ ಗಂಟೆ ವಾಡ ಕಬ್ಬೆ ಬೂರ್ನ ಎನ್ನ ಫ್ರೆಂಡ್ ರಡ್ಡು ಸಲ ರೋಪುಗು ಕೈ ಪತ್ತದು ಕಾಯೆ ಬುಡ್ತಿ ಶಾ ಕೈ ಪತ್ತದಿಗೆ ಕೈ ಪತಾಯಿ ಬಿಡ್ತೀನ ಕೈನ ಏರಾಣಲು ಅಂದ್ರೆ ಬಚ್ಚವ ಮಂತ ನಕಲು ಇತ್ತದ ಓ ಮಾತ ಉಪ್ಪುನಗನೆ ಬೂಡ್ದಿನತ್ತ ಅಪ್ಪಗ ಏರ್ಲಿತ್ತಿಜೆ ರೇಟ್ ಓಡಾಡು ಜನ ಉಪ್ಪೇರತ್ತೆ ಆಯ್ತು ಉಪ್ಪು ಸೀರೆ ಇರಲ್ಲ ನಮಗಿತ್ತ ಅವು ಕಬ್ಬೆ ಬೂರ್ನೆಲ್ಲ ನಮಕ್ ಅಲ್ಪ ಜನ ಇತ್ತಿನ ಮಿತ್ತ ಮಂದಲ್ಲಿ ಇತ್ತನು ಜನ ಜನಕ್ಕೂ ಸರಿ ಜೇರು ಓರಿ ಅಂತ ಉಂಡ ಓರಿಗೆ ಆಪಜಿ ಖಂಡಿತ ನಿಜ ಅವು ಓಲಾತೆ ಇಂಕಲ್ನೆಟ್ಟು ಏರ್ಲ ಇಜ್ಜೇರು ನಮಕ್ ಏನಂತ ಡಾಯಗ ಆಪಜ ಅಂತ ಹೆಂಗ ಆಪಜ ಅಂಚ ನಂಜಿ ಮಕ್ಷರಡೆ ಏಸೈಪಿನಿ ಜನಕ್ಕಳು ಜನಕ್ಕಲೇನ ಅವಸ್ಥೆ ಬಂದ ಆಪಜಿ ಈತ ಮಾತ ಆಂಡಲ ಜನಕ್ಲಿಗೆ ಒಂಜಿ ಬುದ್ಧಿ ಬರ್ಪಿಜಿ ನಾಲ್ಕು ಜನ ಒಲ್ಲೇರು ಅಲ್ಲಿ ತೂಪುನಿ ಪಾತೇರ್ಲೆದ ಪತ್ತೊಂದು ಜನ ಇತ್ತೇರು ಕಡ್ಲು ಜೋರಿ ಎನ್ನ ಫ್ರೆಂಡು ವಾಡ ಪತ್ತಡೆಗೆ ಎರಡು ಸಲ ಆಂಡ ಕೈ ಬಿಡ್ತೆ ಮಸ್ತ್ ನೀರುಡು ನಾಡಿ ತಿಕ್ಕಿಚು ಹಾಂ ಹಾಂ ಕಡ್ಲದ ನಡುಡಿತ್ತು ನಂದು ಅಬ್ಬೆ 10 ಜನ ಇತ್ತೇರು ಓ ಬೂರ್ನಪ್ಪಗ ಏರಾಣಲ ಒಂಜಿ ಕೈ ಕೋರ್ತುಂಡ ಅಂಡ ದಾಲ ಮನ್ಪೆರ ಅಪ್ಪಜಿ ನಮಕ್ ಕೈ ಅಲ್ಪ 10 ಜನ ಉಪ್ಪನಗ ಏರಿನಿಂದ ಬಚಾವ್ ಮನ್ಪ ಐಟ್ ಏರು ಉಳ್ಳೇರು 10 ಜನ ಏರು ಪೋತೇರು ಏರು ಉಳ್ಳೇರಿಂದ ಅಕ್ಲೆಗೆಲ್ಲ ಗೊತ್ತಾಪಜ ಅಂದ ಅತ್ತು ಗೊತ್ತಾವಂತ ಮಸ್ತ್ ಜನ ಒಪ್ಪೇರು ಅಂಚ ದಾದ ಮನ್ಪ ಓಡಿ ಹೋಗ್ಬಿಡು ಮಾರ ತಾರೆ ಕೈದಿ ಒಂದು ತಿರುಪತಿದ ಬಾವಿ ರುದ್ರ ಏರು ನಮ್ಮ ಮೆರ್ನ ಅರಿಣಕ್ಕನ ಲೈವ್ ಬೈದಿನಾರ ರುದ್ರ ವಾಡದ ಟೆನ್ಷನ್ ಇಜ್ಜಿ ರೋಪ್ ಕಟ್ಟವೇರು ಮೆತ್ತಡು ಎನ್ಪ ಜನ ಉಪ್ಪೇರು ಒಯ್ತು ಪಾಡ್ರಂದು ಒಯ್ತು ಪಾಡ್ವೇರು ಕೆಲವರು ಈತು ಪೊತ್ತು ಪಾತ್ತೆರದಿತ್ತು ಎರಡ ಎರಡು ಪಾತ್ತೆರಂದಿತ್ತಾರೆ ಹೆಂಡನ ದಾಯ ಗೌರವ ಬರ್ತೀನಿ ಬಾಮಿ ಗರ್ವದಾಯ ಬರ್ತೀನಿ ಇವತ್ತಾಗ ಪಾತಿರ್ನಿ ಮಾರಿ ಇತ್ತ ಪೋಪು ನೀರು ಏ ಯಾನು ಓದಿ ಬನ್ನಿ
ಇರ್ನ ಮೆಸೇಜ್ ಓದಿ ಇರತ್ತ ಬಂದಿನಿ ನಾ ಮೆಸೇಜ್ ಕಮೆಂಟ್ ಪಾಡುವೆ ಹಿಂಗೆ ಬಕ್ಕ ನಂಬರ್ ಮಂತದ್ದು ಕೊರ್ಪೆ ಬಂಡದು ಆ ರುದ್ರೆಗೆ ನಿರ್ಣಯ ರುದ್ರ ಇಜ್ಜಿ ದೇವರೇ ಮೆಸೇಜ್ ಶೋ ಆಪುಜಿ ಇದಾನೆ ಆ ಒಂದು ಜಲ ಇತ್ತೆ ಮಾತ್ರ ಶೋ ಆಯ್ ನೆಟ್ವರ್ಕ್ ಬಿಸಿ ಅದಾದನ ಎನ್ನ ತಪ್ಪುಜ್ಜಿ ನೆನಪುಡು ಬಾನಿ ಬಕ್ಕ ಏನ್ ಮೆಸೇಜ್ ಪಾಡ್ಬೆ ಹಾ ಇತ್ತೆ ಶೋ ಆಯ್ನಿ ಯಾನ್ ಇತ್ತೆ ಓದಿನಿ ಯಾನು ಆ ಯಾರು ಅನುರಾಧ ಪೂಜಾರಿತ್ತೆ ಎರಡ ಪಾಪ ಮಲ್ಪದ ಬೋಟದ ವಿಷಯನೇ ಪಾತಿರ್ನಿತ್ತೆ ಇತ್ತೆ ಇಂಕ ಶೋ ಆವೊಂದುಂಡು ನಿತ್ಯ ಶೋ ಆಪಿನಿ ಎಂಚಿನೇ ದಾದಿ ಜಾಲ್ಡ ಬತ್ತ ಪಾತಿರ್ಲೆಗೆ ಬರ್ಸ ಬತ್ತನ ಮಲ್ಲೆಜ್ಜಿ ಮೊಬೈಲ್ ಕೊಡೆ ಪಾತಂದು ಗುಲ್ಲೆ ಅವೆಂಚ ಹೆಂಗಿತ್ತೆ ಬತ್ತಿನ ಅಂತ ಸತ್ಯ ಅನ್ಸಲ್ಲ ಅದು ಮೆಸೇಜ್ ಓದು ಜನ ಏನು ಉಪ್ಪು ನೇರಟ್ಟು ಜನ ಮುಂಜಾನೆ ಹೆಂಗೆ ಹೋದ್ರೆ ಜನ ಪಿರೋ ಓದು ಬರ್ತೀನಿ ಓಡಿಬೋದತ್ತೀನಿ ಪಿರ ಓಡಿಬೋದು ಬರ್ತೀನಿ ಪಿರ ಬಾ ನೀವು ಅನ್ನಸಂಡ ಎಂತದ ಕಜಿಪು ಬಾರ್ನಿ ಕಜಿಪು ಎಂತ ಪಿರಬಹುದು ಓಡಿಬೋದು ಬರ್ತೀನಿ ಟಿಂಟಿ ಚಾರ್ಜ್ ಟಿಂಟಿ ಬರೋದುಂಡು 6 ದಿನ ಪೂರ ಸ್ಟೋರಿ ಬಂದಿರತ್ತಾ ಅವ್ರು ಬೇಜಾರು ಪಾಪ ಅಕಲ ಫ್ರೆಂಡ್ಗೆ ಏರನ್ಲಾತೆ ಫ್ರೆಂಡ್ ನಕಲು ಇದಾಲ ಆಪನ್ ಬಂಡ ಬೇಜಾರಿ ಜಿನ್ನಲ ಆರ್ನ ಪಾಪ 3 ವರ್ಷನ್ಗೆ 5 ವರ್ಷ ಪಂಡೇರು ಅಣ್ಣ ನಿಜ ಅಕ್ಲೆಗೆ ಒಂಜಿ ಆಯ್ತು ಒಂಜಿ ಮನಸ್ಸುಡು ಒಂಜಿ ಮಸ್ತ್ ಬೇಜಾರು ಚಾರ್ಜ್ ತಿಕ್ಕ ಓಲ್ದು ನಿಜ ಮಸ್ತ್ ಬೇಜಾರ ನಾಲ್ಕು ಮಸ್ತ್ ಫ್ರೆಂಡ್ಸ್ ನಕಲು ಆದಿಪ್ಪಡು ಫ್ರೆಂಡ್ಸ್ ನಕ್ಲಿ ಒರೇನು ಮನ್ಪನಾಗ ನಿಜವಾದ್ಲ ಮಸ್ತ್ ಬೇಜಾರ ಪೀಸೀಸ್ ಪೋಪೆ ನಾ ಓಕೆ ಓಕೆ పోలే పోలే లైవ్గా లైవ్ ఉండా బామి లైవ్ ఉండా ಯಾವ ಬಾಮಿ ಎನ್ನ ಮುಗೀತದ ಏನು ಲೈವ್ ಬರ್ಪೆ ಯಾವ್ದಾನ ಒಂತ ಕೊಡ್ತೀನಿ 10 ನಿಮಿಷ ಉಂಟು ಬಕ ಯಾವ ಇದು ಕಮೆಂಟ್ ಮನ್ಪೆ ಇಂಕ ನೆನಪುಡು ಪಲ್ನದ ಅದಂದು ಅದು ನೆನಪುಡು ಏನು ಕಮೆಂಟ್ ಪಾಡ್ವೆ ಮೆಸೇಜ್ ರಪ್ಪ ಪಾರ್ದು ರಪ್ಪ ಗೆಪ್ಪಲೆ ಏನು ಸ್ಕ್ರೀನ್ಶಾಟ್ ಮನ್ಪೆ ಯಾನ್ ಇತ್ತೆಲ್ಲ ತೂಯೆ ಅವು ಇಂಚ ಮಪ್ಪ ನಿಂಗೆ ಗೊತ್ತಾ ಬಂದಿಜ್ಜಿ ಈಚನ ಏರಂಡಲ ನಮ್ಮ ಲೈವ್ ಮನ್ಪನಕಲ್ಲ ಸರ್ಚ್ ಮಾಡ್ತದೆ ವೀಡಿಯೋನು ಮಕ್ಕ ತೂಗೋಡು ಯಾನ ನೆಕ್ಕೆ ಬೆಸ್ಟ್ ಅಂದು ರೀಲ್ಸ್ ಮನ್ಪೆರೆಗಿಲ್ಲ ವೀಡಿಯೋ ಮನ್ಪೆರೆಗಿಲ್ಲ ಆವ್ ಬನ್ನಿ ಈಗ ಹೆಂಗೆ ಏರ ಟೈಮೇ ಗೊತ್ತಾಪುಜ ಒಂಜಿ ಅರಿವಿ ಒಂಜುಂಡು ಆಯ್ತ ಟೈಮೇ ಗೊತ್ತಾಪುಜ ಪುಂಜೋನ ಏಪ ಏಪ ಮನ್ಪುಂಡು ಮನಸ್ಸು ಬತ್ತಿಲ್ಲಕ ಮನ್ಪುಂಡು ಅವು ನೆಟ್ವರ್ಕ್ ತಿಕ್ಕು ಜಾದ ನೆಂಗಿಲ್ಲ ಧೈರ್ಯದಿಂದ ಲೈವ್ ಮಾಡಿದ್ದೀರಿ ಖುಷಿ ಆಡು
ತೂಪೆ ಯಾನ್ ಮುರಣ್ಲ ತುಯ್ಯ ಬಾಲ್ಯದೊಟ್ಟಿಗೆ ಮದ್ದಿನ ಕಮೆಂಟ್ಲ ಪಾರ್ದೆ ಎಂಕಿ ಏರೇನು ತೂಪನೆ ಎಲ್ಲ ಉಂಡದ ಬನ್ನಿ ಇರಂದು ಮಸ್ತ್ ಖುಷಿ ಆಪಿದೆ ಇಂಕ್ ನೆಟ್ ವಿಡಿಯೋ ಮನ್ಪರದಾ ಶಾರ್ಟ್ ಮಸ್ತ್ ಖುಷಿ ಆಪಿದೆ ಇಂಕ್ ಎಂಕ್ ಅದನ್ನ ಗೊತ್ತಿಜ್ಜಿ ಇರ್ನ ಕಣ್ಣು ಕಣ್ಣು ಹೆಂಗ್ ಕೊರ್ಲವ ಕಣ್ಣು ಅಂದ್ ಹಿಂಗೆ ಮಸ್ತ್ ಇಷ್ಟ ವಿಡಿಯೋ ತುಯ್ಯರ ಯಾನ್ ಹೊರರ ವಿಡಿಯೋ ತೂಪೆ ತುಯ್ನೇನೆ ತೂಪೆ ಹೊರರ ಮಸ್ತ್ ಖುಷಿ ಆಪಿನ ಹೆಂಗೆ ತುಯ್ಯರ ಯಾನ್ ಹೆಣ್ಣು ಆಪಾಗ ಅಂಚಿನ ಕಣ್ಣು ಮತ್ತೆ ಹೆಂಗೆ ಮಾತ ಬೈದುಂಡ ಶೋಕು ದಿಷ್ಟಿ ಆಪುಡಿರಿ ಎಣ್ಣನೆ ದಿಷ್ಟಿ ಆಪುಂಡವೆ ದಿಷ್ಟಿ ತೆಪ್ಪುಲೆ ಪಾಣಿ ಒಂಜಿಂಗ್ ಕೊಂಜಿರೇಗೆ ಯಾ ಇರ್ನ ಒಂಜಿಂಗ್ ಕೊರ್ನಾಗ ಎನ್ನ ಕಣ್ಣು ಒಂಜಿರೇ ಕೊರ್ಪೆ ಅಂಚ ಕಣ್ಣಿಜ್ಜಂದ ಹೋಗ್ಬಿಟ್ಟು ಜೀರೆ ಕೊಂಜಿ ಹೆಂಗ್ ಕೊಂಚಿ ಎನ್ನ ಒಂಜಿ ಕಣ್ಣು ಇರೇ ಕೊರ್ಪೆ ಇರ್ನ ಒಂಜಿ ಕಣ್ಣು ಹೆಂಗ್ ಕೊರ್ಲೆ ಅಪ್ಪ ನಮ್ಮ ಎರಡು ಜನ ಸೇಮ್ ಸೇಮ್ ಆಪು ಬೇದಜ್ಜಿ ಓಕೆ ಅಕ್ಕ ರಾಧಾ ಪೂಜಾರಿ ಸುರತ್ ಕಳ್ಡು ಒಲ್ಪ ಇಲ್ಲು ಎನ್ನ ಸುರತ್ ಕಳ್ಡೆ ಇಲ್ಲು ಅಲ್ಪನೆ ಬತ್ತನ ಅಲ್ಪನೆ ದುಂಬತ್ತನೆ ಇಲ್ಲು ಮಕ್ಕರ್ ಮನ್ಪುನ ಅತ್ತ ಬನ್ವಿಯಾನ ನಿಜ ಬನ್ಪಿನಿ ಮಕ್ಕರ್ ಖಂಡಿತ ಮನ್ಪುಜಾನ್ ಯಾನ್ ಡೈರೆಕ್ಟೇ ಬಾತಿರ್ರು ಗೊತ್ತಾಡದ ಹಿಂಗೆ ಮಸ್ತ್ ಇಷ್ಟ ಯಾನ್ ಪಂಡ್ರ ಕೊಡಿಗಾಣಿ ಹಿಂಗೆ ಹೊರ ಮೆಸೇಜ್ ಯಾನ್ ಹೊರ ಪನ್ಪುನ ಬಾವಿನ ಕಣ್ಣು ತುಯರಿಗಿಂದ ಬರ್ಪುನು ವೀಡಿಯೋ ತುಯಾರ ಅಂದು ಕೊಡಿಗೆ ಅವ ಎನ್ನ ಕಣ್ಣು ಬಾಡಿ ಮೇಲಿಂದು ನಿಜ ಮಸ್ತ್ ಇಷ್ಟ ಅನುರಾಧ ಪೂಜಾರಿ ಎನ್ನ ಸುರತ್ ಕಳ್ಡೆ ಇಲ್ಲ ಸುರತ್ ಕಳ್ಳ ಬಣ್ಣ ಸುರತ್ ಕಲ್ ಜಾತದ ಎಂಗ್ಲೆ ಗುಲಾಯಿ ಬರೋಡ ಅನುರಾಧ ವೆಲ್ಕಮ್ ಬನ್ನಿ ವೆಲ್ಕಮ್ ನಿಜ ತನ್ಪೇರಿ ಆ ಕಣ್ಣು ಪೊಡ್ತನ ನೀರಿ ಗೊತ್ತಿಜ ಇರ್ನ ಕಣ್ಣು ಎಂಚುಂಡು ಪಂಡದು ಆನ ಇರ್ನ ಕಣ್ಣು ಪುರ ಇರ್ನ ಜೋಕ್ಲೆ ಬೈದಿಜ ಅಂದತ ಬನ್ನಿ ಏರಿಗ್ಲಿಜ್ಜಿ ಜೋಕ್ಲೆಗ್ ಕಲ್ಲರ್ಲ ಬೈಜ್ಜಿ ಕಣ್ಣೆಲ್ಲ ಬೈಜ್ಜಿ ಕಲರ್ ಪೂರ ಅಕಲ್ನ ಪೊಪ್ಪ ಇರತ್ತ ಅಂಚ ಆಂಡ ಇರ್ನ ಕಣ್ಣು ಜೋಕ್ಲೆ ಬೈಜ್ಜಿ ಇರ್ನ ಕಲ್ಲರ್ಲ ಜೋಕ್ಲೆ ಬೈಜ್ಜಿ ಡಿಫ್ರೆಂಟ್ ಕಾನಾ ಟೆಂಪಲ್ ಉಂಡತಿ ಕೊರಗಜ್ಜನ ಅಂದು ಗೊತ್ತುಂಡು ಕಾನಾಡು ಕೊರಗಜ್ಜನ ಇಜ್ಜಿ ಜೋಕ್ಲೆ ಬೈದಿಜ್ಜಿ ನಿಜವಲ್ಲ ಪೊನ್ನು ಜೋಕ್ಲೆಗೆ ಬೈದೋಡವು ಇನ್ನ ಪೊನ್ನು ಮಗಳುಂಡು ಅಲೆ ಬೈದೋಡಿತ್ತೇನೆ ಏರಿಗ್ಲ ಬೈಜ್ಜಿ ಜೋಕ್ಲೆಗ್ಲ ಬೈಜ್ಜಿ ಏರಿಗ್ಲಿ ಇಜ್ಜಿ ಪೂರ ಜೋಕ್ಲೆ ಪೂರ ಕಣ್ಣನ್ನ ಹುಟ್ಟೆ ಬೈದನು ಇರ್ನ ಹುಟ್ಟೊಂಜಿ ಮಗಳೇ ಬೈದೊಡಿತ್ತೇನೆ ಕಲ್ಲರ್ಲ ಇಜ್ಜಿ ಜೋಕುಲು ಯಾನ್ ಎನ್ನು ಹೊರವರ ಎನ್ನು ಅತ್ತದಾದನ ಬಾವಿನ ಜೋಕುಲು ಹೊರ ಅಕ್ಕನ ಮೆಗ್ದಿನ ಮಾತು ಒಪ್ಪುಂಡತ ಅಂಚ ಬನ್ನ ಎಣ್ಣು ದಿನ ಬನ್ವಿಯಾನ ನಿಜ ಅಂಚ ಬಂದು ಎಣ್ಣೆ ದಿನ ಮಗಲ್ಲಂಚೇನೆ ಒಂಜಿ ಚೂರು ಕಲ್ಲರ್ ಬೈದು ಅಮ್ಮನ ಕಲ್ಲರ್ ಜೋಕು ಮಗಲ ಅಣ್ಣ ಪತ ಬೈದು ಅಲ್ಲ ಮಸ್ತ್ ಡಿಫ್ರೆಂಟ್ ಉಲ್ಲ ಬಾನಿ ಯಾನ್ ಮೀನು ಯಾನ್ ಆತರುಂಡದ ಮದುವೆ ಅಂಡಲ್ಲ ಮಲ್ಲೆಜ್ಜಿ ಯಾನ್ ರಟ್ಟದ್ವೆ ಬಾನಿಂದೆ 95 ಯಾನ್ ಗ್ಯಾರಂಟಿ ಆಯಾ ಇದೀಗ ಅವೇ ಬೇಜಾರಾ ಜೋಕ್ಲೆ ಬೈಜ್ಜಿ ಪಂಡದು ದಾದೆ ಮನ್ಪು
ಇದು ಬಂಜಿನ ರುಪ್ಪನಾಗ ಕಾಂಡಲ ಹಾಕದ ಅರ್ನನೇ ಮೊನ್ನೆ ತೂಯಿನ ಅಂದು ಈರಿ ಕನ್ನಡಿ ದೀದುಂಡತೆ ಇರ್ನ ಮೊನ್ನೆ ತೂತೋಡು ದಿನೋಲ ಕಾಂಡಲ ಹಾಕದು ಜೋಕ್ಲಿಗೆ ಬೈದು ಅನುರಾಧ ಎಂಕಲ್ಲ ಅನುರಾಧ ಪೂಜಾರಿ ಎಂಗಲ್ಲ ಅವಳಿ ಕಾಣದಲ್ಪನೆ ಇಲ್ಲ ಕೊರಗ ಜನ ಕಟ್ಟೆ ಉಂಡತ್ತೆ ಅಲ್ಪ ಶಂಕರಣ್ಣನ ಅಲ್ಪ ಇನಿ ಕೋಲ ಒಂದುಂಡು ಪೂತು ಚೆಂಕಲು ಅಲ್ಪ ಅಂಚಿ ಬೂರ್ಲು ಕೊಂಜಿ ಆಂಡಲ ಎನ್ನಲಕ್ಕ ಇಜ್ಜೋ ವೇ ಬೀಜರ್ ಮೂಜಿ ಜೋಕುಲತ ಬನ್ನಿ ಮೂಜಿ ಜೋಕುಲತ ಇರೀಗ ಅವು ಲಾಸ್ಟ್ದ ಎಲ್ಲಿಯಲ್ಲ ಅಂಚೆನೆ ಪೊಪ್ಪಲಕ್ಕನೇನ ಅಂದು ಅವು ಬಾಲೆಲ್ಲ ನೀರು ಮಾರ್ರೆ ಮಸ್ತ್ ಕಲ್ಲರ್ ಉಳ್ಳರಿ ಮಸ್ತ್ ಕಲ್ಲರ್ ಉಳ್ಳಾರು ಆ ಕಲ್ಲರ್ ಕಣ್ಣು ಆ ಕುಜಲು ಬೊಕ್ಕ ಸ್ಮೈಲ್ ಮಸ್ತ್ ಇಷ್ಟ ಮೂಜಿ ಜನಕ್ಲ ಉಟ್ಟೆ ಇಜ್ಜಿ ಪೂರ ಮೆರ್ನ ಉಟ್ಟು ಕತ್ತಮ ಇದ್ದೀರಿ ಕಾಣಲಕ್ಕದ ನನ್ನೇ ಮೊನ್ನೆ ತೂಯಿನ ಅಂದದ ಬನ್ನಿ ಪುಲ್ಲ ಕಾಣಲಕ್ಕ ತೂಪಿನ ಅರ್ನ ಮೊನ್ನೆನ ಅಂದ ಐಕೆ ಬನ್ನಿ ತೂಡ್ಚಿ ಕಣ್ಣು ಮುಚ್ಚಿದ ಲಕ್ಕಲೆ ಕಣ್ಣು ಮುಚ್ಚಿದುಂಡದೆ ಲಕ್ಕಲ ಸೀದಾ ಕನ್ನಡದ ಎದುರ್ಬೋದು ಅಂತದ್ದು ಮೊನ್ನೆ ತೂಡು ಇನ್ನ ಮೊನ್ನೆ ಆಂಡಲ ಇದು ತೂವಾಡೋಣ ಆತು ಅಂದಿ ಅಂದು ಬೊಗದಾದ ಬನ್ಪುನು ಆ ಪಂಡತ ಆನಾತನ ಯಾನಿರೇನು ಗ್ಯಾರಂಟಿ ಜೆರ್ತಂದೆ ಕೊಂತುವೆ ಏರು ಅಡ್ಡ ಬರ್ತನಲ್ಲ ಮಲ್ಲೇಜ್ ಬಾನಿ ಏಪ ಲೈವ್ ಮನ್ಪಾರ್ ಎದುರೆದುರು ಇಂಚನೆ ಫೇಸ್ದು ಅವಕ್ಕೆ ಫೇಸ್ ಲೈವ್ ಮಲ್ಪರೇಗ್ ಜಿ ಅವಕ್ಕೆ ವೀಡಿಯೋ ಪಾಡಿನ ದಯಗ್ ಮಸ್ತ್ ಸಿಕ್ಕ ಐಕೆನಾ ಇರ್ನ ಕಂಡನಿ ಆ ಮೋನೆ ತೊಜ ಚಿವತ್ತು ಏರಾಡ ರಟ್ಟವೇರಂದು ಅವೇ ಪಂಡೇತ ರಟ್ಟವನಿದ ಹೆಂಗಿ ಮಸ್ತ್ ಹೆಂಗ್ ಮಸ್ತ್ ಖುಷಿ ಆಪಿಂದೆ ತುಯಾರಿರೇನು ಭಯಂಕರ ಮಾರ್ರೆ ಇಲ್ಲ ಡೈವರ್ಸ್ ಅವ್ಗೆ ಬುಡ್ಚಿ ಮಾರ ಡೈವರ್ಸ್ ಆಗ್ಬಿಡ್ಚಿ ಇಪ್ಪಡಿ ಎಂಚರಲ್ಲ ಅವಾಡು ಆರಲ್ಲ ಒಟ್ಟಿಗೆ ಕುಲ್ಲದೆಲ್ಲ ಮನ್ಪುಲೆ ಈರ್ ಗಡಿ ಗಡಿ ಬಲ್ಲೆ ಎನ್ನ ಕಂಡ ನಿಂದು ಎನ್ನ ಕಂಡ ನಿಲ್ಲೇರು ಜಾಗ್ರತೆ ಮನ್ಪುಲಿ ಅಷ್ಟು ಮೋಕೆ ಖಂಡಿತ ನಿಜವಲ್ಲ ಮೋಕೆ ಬರ್ಪುನವೇ ಮಸ್ತ್ ಮೋಕೆ ಬರ್ಪುನವೇ ದಯಬಂಡ ಅಂಚ ಉಳ್ಳಾರತ್ತೆ ಇರು ನಾನೇ ಇರಿನ ಮಿನಿ ಅಂಚ ಮಿನಿ ಮೋಕೆ ಮಂತಿಸಿ ಡಬ್ಬ ಕಲ್ಬೇತೇನೆ ಅವರು ಬಾಲೆ ಲೆಕ್ಕ ತೂಪೇರ ನಮಕ್ ಪೊರ್ಲು ಬುರ್ಚತೆ ಬಾಮಿ ನಮಕ್ ಎಡ್ಡೆಡ್ ತೂಂಡ ಯಾವ ತೆವೆ ಕಲ ಅಕಲ್ಲ ಪೊರ್ಲು ಬತ್ತದ ನಮ್ಮ ದಾದ ಮನ್ಪುನು ಎಡ್ಡೆಡ್ ಇತ್ತೆರಡಾನ ಲಾಸ್ಟ್ ಮುಟ್ಟಲ್ಲ ಪ್ರೀತಿದ ಇದು ಓಲ ಇಜ್ಜಿ ಖಂಡಿತ ನಿಜ ಪ್ರೀತಿದ ಎದುರು ಓಲ ಇಜ್ಜಿ ನಮಕ್ ನಮ್ಮನೊಂಜಿ ಖುಷಿಟು ಮೋಕೆಡು ತೂದು ನಮಕೊಂಜಿ ಎಡ್ಡೆಡಿತ್ತಿನ ನಿಜ ನಮಕ್ ಎಡ್ಡೆ ಕಣ್ಣನ್ ತಿಕ್ಕಿದಿರಿ ಗಂಚಂಡ ಕಪ್ಪಾಂಡಲ ಮಲ್ಲೆಜ್ಜಿ ಯಾರನ್ನ ಮನಸ್ಸು ಎಡ್ಡೆ ಉಂಡತ್ತೆ ಆತ್ಯಾವ್ ಆ ರಾತ್ ಪ್ರೀತಿ ತೋಜನಗ ಬಕ ಇರಾರ್ನ ಪಾತೆರಕ್ಕೆ ಎಂದಿನಿಂಚ ಆರ್ ಜೀವ ಉಡುವೆ ಹ್ಯಾನ್ ಪಂಡ
ಬಂಡಿ ಲೆಕ್ಕಕ್ಕೆ ನೋಡು ತಯಾರಿ. ಖಂಡಿತ ನಿಜ ನಿಜ ಬನ್ನಿ. ಆರೆಂಚ ಪನ್ಪೇರು ಅಂಚಕೇನಿ ದಯಬಂಡ ಆತ ಮೋಕೆ ಮಂತೊಂದು లేరు ಪಕ್ಕ ಈರ ಇಂಚ ಬರ್ ಮನ್ಪುನಾಂಡ ಕಂಡನಡ ಒಟ್ಟಿಗೆ ಉಂತದೆ ಲೈವ್ ಮನ್ಪೊಲಿಯತೆ ಆರ್ಲ ಪಾತೆರೋಡು ಈರ್ಲ ಪಾತೆರೋಡು ಅಂಚ ಅರ್ನ ಪಾತೆರ ಮೀರು ಜರ ಖುಷಿ ರೂಪಲೆ ಆರ್ ಬಿಸಿ ಇಪ್ಪೇರಕ್ಕ ಬೇಲೆ ಮಂತೀರ ಬುಕ್ಕಾರ್ ಇಲ್ಲಡು ಇಪ್ಪುನಾಗ ಲೈವ್ ಮನ್ಪೆರಿಗೆ ಬಿಡ್ಪು ಚೇರು ಅಂಚ ಕೊರಗಜ್ಜನ ಎದುರ್ದಿದ್ದು ಲೈವ್ ಮನ್ಪುನ ವಾಯ್ಸ್ ಕೇಂಡ ಯಾವ ತೂಪೆ ಹೊರವರ ಒಂಜಿ ಬಾಯ್ಕೆದ ಇಟ್ಟು ಆ ಕಂಡನನ್ ಪೂರ ಪಾರ್ದು ಪಾತೆರ್ನೆತ್ತಿನ ಅವು ಮಾತ ತೂಪೆಯಾನ್ ತೂವೊಂದಿಪ್ಪೆ ಬಾಯ್ಕೆ ಪಾರ್ದಿತ್ತೇರು ಇಂಕ್ ಟೈಮ್ ಕೋರ್ ಪೂಜಾ ಪನ್ಪೇರು ಅಪ್ಪಗ ಬೇಜಾರ ಅಪ್ಪಗಾರಿಗೆ ಬೇಜಾರ ಅಂದ್ ಅವ ಇವ್ ಮಂತ್ ಕುಲ್ನ ವೇತನೆ ಬೇಲೆಂಡು ಆಪಗಾರಿಗೆ ಬೇಜಾರಾಯರಂಡು ಎಂಕ್ ಒಂಜಿ ಟೈಮ್ಲ ಇಜ್ಜಿ ಹಾಲು ಯೂಟ್ಯೂಬ್ ಉಪ್ಪಾರು ಖಂಡಿತ ಅಂಚ ತಿಕ್ಕರ್ ಇರ್ಲಕ್ಕಿ ಬಾನ್ಮಿ ಒಕ್ಕಡೆ ಇಲ್ಲಡು ಸಮಸ್ಯೆ ಅವರ ಬಲ್ಲಿ ಖಂಡಿತ ನಿಜ ದಾಲ ನಾನು ಆಗ ಆರು ಪರ್ಲಕನಿಕ್ಕೇನಂದುಲ್ಲಾರದ ಅಂಚೆ ನಿಪ್ಪುಲೆ ಬೇಜಾರು ಮನ್ಪೊಡ್ಚಿ ಒರಿ ಅರ್ಥ ಮಲ್ತೊಂಡ ಜೀವನ ನಿಜ ಕರೆಕ್ಟ್ ಬಂಡಾರ ಬಾನೀರು ಒರಿ ಅರ್ಥ ಮಂತೊಂದಿತ್ತನ ಮಾತ್ರ ಬಕ್ಕ ಆ ಬಂಗಾರ ಬೋರ್ಡು ಆಸ್ತಿ ಬೋರ್ಡು ಪಂಡ ದಾಲ ನಮಕ್ ಬರ್ಚಿ ನಮ್ಗೆ ಅವೇ ಇತ್ತನ ಎಡ್ಡೆಡಿ ಇತ್ತನ ಯಾವ ಎಡ್ಡೆ ಇಪ್ಪೋಡು ನಿಜ ಬಾನ್ವಿ ಎಡ್ಡೆ ಇಪ್ಪೋಡು ಖಂಡಿತ ನಿಜ ನಿಜ ರಚಿತ್ ಹಾಯ್ ರಚಿತಾರ್ ಹಾಯ್ ಹಾಯ್ ಬಾನ್ಮಿ ಬೇಜಾರು ಅನ್ಪೋಚು ಖುಷಿ ಟುಪ್ಪಲೆ ಖುಷಿ ಅನ್ಪಾತೆರಕ್ಕೆ ಎಂದು ಬಾಮಿ ಬಂಗಾರಕ್ಕೆ ಎಂಡ ಪನ್ಪೇರು ಮೂಜಿ ಬಂಗಾರ ಉಂಡು ಅವಿರ್ದು ಮಿತ್ತು ಬಂಗಾರ ಬೋಡ ಅಂದು ಮೂಜಿ ಬಂಗಾರ ಆತು ಶೋಕುದ ಮೂಜಿ ಬಂಗಾರದ ಅಂಚಿನ ಜೋಕ್ಲೆ ಹೆಂಗೆ ಕೊಡ್ತೀರಿ ಕೂಡ ಬಂಗಾರ ಬೋಡ ಕೆಜಿ ಗಟ್ಟಲೆ ಬಂಗಾರ ಒಂಜಿ ಗಂಡನಿ ಮಾತ್ರ ಮೂಜಿ ಬಂಗಾರ ಎಷ್ಟುಂಡು ಬೊಕ ಆತು ಉಪ್ಪುನಾಗ ಬಂಗಾರ ಬೋಡ ಬಾನಿ ಇರಿಗೆ ಬಂಗಾರ ಬುರ್ಚಿ ಬಾನ್ವಿಗೆ ಬಂಗಾರ ಬೊಡ್ಚಿ ಬಾನ್ವಿ
ಈರೆಗೂ ಏರ್ನ ಕಂಡನಿಯ ಬಂಗಾರು ಆದ್ರೆ ಕಂಡನಿಗೂ ಈರೆ ಮಲ್ಲ ಬಂಗಾರ ಬಂಗಾರ ಪಾಡೊಂದು ಏರೆಗ್ ರೈಸ ಒಂದು ಪಾಯರೆ ಇತ್ತಿಲಕ್ಕನೇ ಇಪ್ಪು ಗದ ഞാൻ ಬಂಗಾರ ಪಾಡ್ನೆ ಕಮ್ಮಿ ನಿಜ ಎಂಡ ಬಂಗಾರ ಹೆಜ್ಜಿ ಪಾಡ್ರೆ ನೀರು ಬಂಗಾರ ಪಾಡ್ನೆ ಕಮ್ಮಿ ಬಂಗಾರ ಹೆಜ್ಜಿ ಎನ್ನ ಸಿಂಪಲ್ ಇಂಚೇನೆ ಎನ್ನ ಇತ್ತೆ ನೆಂಚೊಲ್ಲೆ ಅಂಚೆನಿ ಬಂಗಾರ ಹೆಜ್ಜಿ ಬಾಡಿಗೆ ಇಡುಪ್ಪು ಎಂಕಲು ಜೀವನ ಒಂಜಿ ಎಡ್ಡೆಡೆ ಪೋಪುಂಡ ಅತ್ತೆ ದೇವೇರ ಎಂಕ್ಲಿಗೆ ಒಂಜಿ ಕುಂಟುಗುಲ ತಿನ್ಪುನೇಕಲ ಕಮ್ಮಿ ಮಂತೇಜಿರಡ ಆತೆ ಯಾವ ಬಾನ್ವಿ ಸಾಸ್ ತೂಲೆ ಗೊತ್ತಾಪುಂಡು ಯಾನಕ್ಕೆ ಬಿತ್ತ ಸಮೇತ ತೂತೆ ಬಾನ್ವಿ ಯಾನು ತೂತೇನು ಯಾನು ಕೆಬಿಟ್ಲ ತೂತೇನು ಬೊಕ್ಕ ಇರ್ನ ಕರೆ ದಾಲೆಜ್ ಸಿಂಪಲ್ ಉಳ್ಳಾರ ಒಂಜಿ ಡ್ರೆಸ್ ಒಂಜಿ ಪಾಡೊಂದು ಸಿಂಪಲ್ ಕೋಡದನ ದಾದನ ಒಂಜಿ ಯೂಟ್ಯೂಬ್ ಪಾರ್ದನದ ಶಾರ್ಟ್ಸ್ ವಿಡಿಯೋ ಆಯ್ಟ್ ಬಾಲೆ ಕಿಸ್ಕೊರ್ಪಾಲ್ ಹಾಂ ಹಾಂ ಎಲ್ಲಿ ಆಲತಾವು ಅವೆಂತು ಅಪಗಲತ ಯಾನ್ ಆಯ್ಟ್ಲ ತುಯೆ ಅಂದು ಬಾನಿ ಬಾನಿ ಅನಸಂಡ ಯಾನ್ ಎಕ್ಕಾಡು ಒಂಜಿ ಆಜಿ ಗಂಟೆಗೆ ಮೀನ್ದ ಬಂಗುಳದ ಕಜಿಪ್ ಮಂತದು ಆಜಿ ಗಂಟೆಗೆ ಒನಸು ಮಂದೆ ಜೋರು ಬಡಾಣ್ ಕಶ್ ಮಂತಿನ ಫಸ್ಟ್ ಯಾನೇ ಉಂಡಿನ್ ಬೊಕ್ಕ ಬಾಗಿದಗಲಿ ಫಸ್ಟ್ ಎನ್ನ ಬಂಜಿ ಗಟ್ಟಿ ಅವಳು ಪನ್ನಗ ದಾಲ ಕನಪುಜ ಪೋನಗ ಎಡ್ಡೆ ಪುದರ್ ಮಾತ್ರ ಕೊನಪುನಕ್ಕಾತೆ ಖಂಡಿತ ಬನ್ನಗ ಕನಪುಜ ಪೋನಗ ಕೊನಪುಜ ಖಾಲಿ ನಮ್ಮ ಮಂತಿನ ದಾದ ಎಡ್ಡೆ ಕೆಲಸ ಮಂತಿನ ಆಯ್ತ ಪುದರ್ ಮಾತ್ರ ನಮ್ಮ ಪೋನಾಗ ಕೊನಪುನು ಅವಲ ಕುಂಟುಲ ಕೊನಪುಜ ನಮಕ್ ದಾಲೆಜ್ಜಿ ನಾಲ್ ಮೂಜಿ ದಿನತ ಬದುಕು ಬಾಳ್ವಿ ನಮ್ಮ ಮೂಜಿ ದಿನತ ಬದುಕು ಆ ಬದುಕು ಆ ಮೂಜಿನದ ಎಟ್ಟೆ ನಮ್ಮ ಎಡ್ಡೆ ಮನ್ಪೋಡು ಆ ಮೂಜಿನತ ಜೀವನಡೇ ಎಡ್ಡೆ ಮಂತಂಬೋಡು ನಮ್ಮಡ ದಾಲ ಇಜ್ಜಿಂಡಲ ನನ್ನರೆಗೂ ಉಪಕಾರ ಆಪೆನಾಂಡ ಯಾನಪ್ಪ ಯಾನ್ ಪಂಡ ಮಸ್ತ್ ಮಂತದೇನು ಉಪಕಾರ ಮನ್ಪೇನು ಮಾತಾಡಿಲ್ಲ ಇಜ್ಜಿಂಡಲ ದಾಲ ಕೈಟ್ ಇಜ್ಜಿಂಡಲ ಹೆಲ್ಪ್ ಮನ್ಪೆರೆ ಪೋಪೆ ಅವೇ ಮಲ್ಲಗುಣ ನಿಜ ನನ್ನವರಿ ಕುರುಡು ನನ್ನನ್ನ ಬೋಡು ಅವು ಮಾತದ ಆಲೆಜ್ಜಿ ಎಣ್ಣೆ ಎತ್ತುಂಡು ಹೆಂಗೆ ಆತ್ಯಾವು ನನ್ನವರೇ ಹೆಂಗೆ ಬರ್ಚಿ ಯಾನ್ ಒರೆಗೆ ಹೆಲ್ಪ್ ಮನ್ಪೇನಾ ಅಕ್ಳು ಕೊರ್ಜಿನಲ್ಲ ಮಲ್ಲೆಜ್ಜಿ ಎಂಕ ಪುದರ್ಪುಂಡು ಬಕ ಎನ್ನರ್ದು ಎಂಗಲ್ನ ಜೋಕ್ಲೆಗ್ ಅಕ್ಲೆ ತಿಕ್ಕಾಡು ಎಂಕುಲು ಮಂತಿನ ಎಡ್ಡೆ ಎಂಕಲ್ನ ಜೋಕ್ಲೆಗ್ ದಾಲ ತಪ್ಪು ಮಂತಿತ್ತು ನಾವು ಎಂಕ್ಲಿಗೆ ಯಾವು ನಿಜ ಸೇಮ್ ಅಲ್ಲ
ಅಂಚಮಂತನ ಬೊಕ ನಮ್ಮಕ್ ಬೊಕ ಎಮಕ್ ಏರ್ಲ ಇಜ್ಜೇರ್ ಬಾರ್ಮಿ ನಮಕ್ ನಮ್ಮ ಕೈ ನಮ್ಮ ತರ ಮಿತ್ತು ಪಿರ ತಿರ್ಗುದು ಪೂಜೇರ್ ಎನ್ನ ಜೀವನ ಅಂಚನೆ ಆತನು. ಏರಾವರಿ ತೂವೊಂದುಲ್ಲೇರು ಮೆಸೇಜ್ ಮಂತೊಂದು ಇಜ್ಜೇರು ಮಾತ್ರ ಹೈಡ್ರುಲ್ಲೇರು ಏರುಂದು ಗೊತ್ತಿಜ್ಜು. ಬಾನ್ಮಿನ ವನಸಾಂಡ ಬಾನ್ಮಿ ವನಸಾಂಡ ಇತ್ತೆ ಒಂಜಿ ಆಲೊಂಜಿ ಅನುರಾಧ ಪೂಜಾರಿ ಆರ್ಲ ಪನ್ಪುನಾತೆ ಒಂಜಿ ಫ್ರೆಂಡ್ ಇತ್ತಿಂಡು ಆರ್ಲ ಏನ ಬುರ್ದು ಪೋಯಿರ ಏತೆ 3 ವರ್ಷ 10 ವರ್ಷನೇ ಆವಾಡು ಅಕ್ಲು ಬುರ್ದು ಪೋಯಿ ಬೊಕ್ಕ ಆ ಜಾಗಡ್ ಅಕ್ಲು ಒಟ್ಟಿಗೆ ತಿನ್ನ ಜಾಗಡ್ ತೂನಾಗ ಅಕ್ಲಿಗೆ ಬೇಜಾರಪ್ಪ ಯಾನ್ ನಾಯನೊಟ್ಟಿಗೆ ಇತ್ತೆ ಅಂಚ ಇಂಚ ಪಂಡದ ಒಂಥರ ಬೇಜಾರ ಮನಸ್ಸು ಇಷ್ಟ ಏನಕ್ಕಲು ಮನಸ್ಸು ಬೋ ಪೂಜೆರವು ಮನಸ್ಸು ಬುಡ್ದು ಬೋ ಪೂಜೆ ಬಾನ್ಮಿ ಪೋಯರಾ ಬೇಜಾರಿಜ್ಜಿ ಬಾನ್ಮಿ ಬಿಸಿ ಇತ್ತಿನ ಹೈಡಿಡಿತ್ತಿರು ಪೋಯಿರು ಏರ್ನ ಹಾರ್ಟ್ ಬರ್ತೀನಿ ಅಂಕಿ ಹಾರ್ಟ್ ಏರ್ನ ಬರ್ತೀನಿ ಹಾರ್ಟ್ ಏರ್ ಕೊರ್ನಿ ಥ್ಯಾಂಕ್ ಯು ಹಾರ್ಟ್ ಕೊರ್ನಿಕ್ ಥ್ಯಾಂಕ್ಸ್. ಗೌತಮ್ ಪೂಜಾರಿ ಆಯ್ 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 ಹಲೋ ಆಯ್ ಆಯ್ ಗೌತಮ್ ಪೂಜಾರಿ ಆಯ್ ಗೌತಮ್ ಪೂಜಾರಿ ಬೆಳತಾನೆ ಏರಾ ಜಿಕೆ ಬಟ್ ತುಳು ವ್ಲಾಗ್ಸ್ ಉಂಡೆ ಯಾನು ಒನ ಸಾಂಡ್ ಥ್ಯಾಂಕ್ ಯು ಒನ ಸಾಂಡ್ ಅನ್ನ ಎನ್ನ ಯಾನು ಒನಸ 6 ಗಂಟೆಗೆ ಬೇಗ ಉಂತೆ ಬಂಗುಡದ ಗಜಿಪುಡು ಆರು ಇಜ್ಜೆರ ಅಂದು ಇತ್ತೆರ ಅಣ್ಣಪೂರ್ಣ ಪೋಯರ ಅಂದು ಇತ್ತು ಬರ್ತು ಮೆಸೇಜ್ ಪಾತಿರಂತೆರೆಂಡ ಜೇಕೆ ಬಟ್ ದಾದಿ ಗೊತ್ತುಂಡೆ ಎಂಕಲ್ ಬ್ಲೂ ಕೊರ್ರೆ ಗೊತ್ತಿಜ್ಜವೆ ಯಾನ್ ಎಲ್ಲರ ದಿಂಚೆ ಅನ್ನಿಕ್ಲೆ ಬ್ಲೂ ಕೊರ್ಪೆ ಹೆಂಗೆ ಗೊತ್ತಾಪುಜ ಆರು ಪೋಯರು ಬಾನ್ಮಿ ಪೋಯರು
ಇಂಕ ಬ್ಲೂ ಕಲರ್ ಗೊತ್ತಾ ಯಾನ್ ಎಲ್ಲ ಯಾನ್ ಊರು ಯಾನ್ ಕುಡ್ಲದಲ್ಲಿ ಸುರತ್ಕಲ್ ಇಂಕ್ ಬ್ಲೂ ಕಲರ್ ಗೊತ್ತಿಜ್ಜಿ ಯಾನ್ ಎಲ್ಲ ದಿಂಚಿ ತೂದಿ ಯಾನ್ ಮಾತೆರೆ ಇಲ್ಲ ಯೂಟ್ಯೂಬ್ ಚಾನಲ್ ತಿನ್ನಕ್ಲೆ ಬ್ಲೂ ಕೊರ್ಪೇವೆ ಬಾಮಿ ಪಂಡೀರು ಹೆಂಗೆ ಅರ್ಥ ಆಪ್ಜಿ ಆ ಬೊಕ್ಕ ಹಿಂಗೆ ಸಪ್ರೇಟ್ ಅದು ಅನ್ಪೇರಿಗೆ ಓ ಅಂದಿ ಏನ್ ಪೊಸರ್ತವೆ ಇನ್ನೀರ್ ದಿಂಚಿ ಸ್ಟಾರ್ಟ್ ಮಾಡ್ತೀನಿ ಆ ಲೈವ್ ಏತು ಶಾರ್ಟ್ಸ್ ವಿಡಿಯೋ ಮನ್ಪುನ್ ಪಂಡದು ಒಂಜಿ ಪೊರ್ತು ಲೈವ್ ಮನ್ಪುಗ ಬಂದಾಂಡು ಅಂಚ ಲೈವ್ಗೆ ಬರ್ತೀನಿ ಮಾಡರೇಟ್ ಪಂಡದುಂಡು ಅವೇನು ಕ್ಲಿಕ್ ಮನ್ಪುಲೆ ಐಟ್ ಸ್ಟ್ಯಾಂಡರ್ಡ್ ಪಂಡ ಇಜ್ಜಿ ಅಂತೂ ಏಟು ಸ್ಟ್ಯಾಂಡರ್ಡ್ಲ ಇಜ್ಜಿ ಮೋಡರೇಟ್ ಪಂಡದುಂಡು ಸ್ಟ್ಯಾಂಡರ್ಡ್ ಅವು ಬರ್ಪುಜಿ ಜಿಗೆ ಬಟ್ಟವು ಐಟ್ ಸ್ಟ್ಯಾಂಡರ್ಡ್ ಪಂಡದುಂಡು ಬಾಮಿ ಪಂಡೇರ ಅಂಚೆನೆ ಆ ಸ್ಟ್ಯಾಂಡರ್ಡ್ ಪೋಯ್ ಐಟ್ ಐಟ್ ಒವ್ವೊತ್ತರೊಂದು ಗೊತ್ತಾಗ್ಜಿ ಆಪ್ಷನ್ ಉಂಡತೆ ಐಟ್ ಎಂಗಿ ಬಕ್ಕ ಬಾಮಿ ಪನ್ಪೆ ಬಂಡೇರು ಅಲ್ತದ ಬಕ್ಕ ಯಾಂತೋಪೆ ಬಕ್ಕ ಓ ಹೋತುದು ಇಕ್ಕು ಇಕ್ಕು ಹೋ ಚೆನ್ನದು ಅವೇಟ್ ಐಡ್ ಪೂರ ಬರ್ಪುಂಡೈಟ್
अरे नी नू करले कमेंट पण लेरी यांच्या कोरपून या ना ಆವಂಚಂಡ ಯಾನು ಎಲ್ಲ ತಿಕ್ಕುವೆ ಮಾತೆರೆಗ್ಲ ಏನು ಎಂಡ್ ಮಂತ್ ಒಂದಿಲ್ಲ ಅಲ್ಲ ಇವು ಎಂಡ್ ಮಂತ್ ಒಂದಿಲ್ಲ ಏನು ಎಲ್ಲ ತಿಕ್ಕಗ ಗೈಸ್ ಎಲ್ಲ ಏನು ತೂಪ ಏನು ಎಂಚ ಗ್ಲೂಕೋಸ್ ಪುನ್ ಪಂಡದ ತೂದಿ ಅನ್ ಬೊಕ್ಕ ಮನ್ಪೇನು ಬಟ್ ಮಾತೆರೆಗ್ಲ ಲೈವ್ ಬರ್ತದೆ ಸಪೋರ್ಟ್ ಬಂತಿನಕ್ಲಿಗ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ಇಡೀಗ ಎಂಡ ಮನ್ಪದ ಬಾಯ್ ಗುಡ್ ನೈಟ್